ఓళ్ళరు పూరా లైక్ కొరి అక్క థ్యాంక్ యూ రంజిత్. రంజిత్ ఉల్లారా ఇందా మెసేజ్ మల్పులు ಬೇಗ ಪಾತೆರ್ಲಿ ಎಂಚಿಂದ ಇಜಿಂಡ ಬತ್ತದ ರಡ್ಡ್ ಬುಡ್ಪೆಗೆ ಒಡೆ ಬರ್ಪದೀರ್ ಯಾನ ಇಕ್ರಪ್ಪ ಬತ್ತ ಪಾತೆರ್ಲಿ ನನ ಪೆಟ್ಟು ಬೂರ್ನ ಬೊಡ್ಚಿನಿ ಇಕ್ರಪ್ಪ ಬತ್ತಿನ್ತೆ ಪಾತೆರ್ ನನ ಪೆಟ್ಟಿ ಏರ್ ತಿನ್ಪಿನಿ ಮರ್ರೆ. ರಂಜಿತ್ ಉಲ್ಲಾರಾ ಪಾಪ ಈರಕ್ಕ ಅಂದ್ಯ ನಂತೆ ಪಾಪ ಅತೆ ಪಕ್ಕ ಏರ್ ಮಾರ್ರೆ ಪೆಟ್ಟಿ ಏರ್ ತಿನ್ಪೇನಿ ಅತೆ ಇಲ್ಲಡು ಪೂರ ಸೌಖ್ಯನೇ ಸೌಖ್ಯ ಸೌಖ್ಯ ಪಾತೆರ್ಲಿ ಖಾಲಿ ಉಳ್ಳಾರ ಅಂದ್ ಖಾಲಿ ಉಳ್ಳಾರ ಉಳ್ಳಾರ ಪಂದ್ ರಡ್ಡ್ ದೀಪ್ ಪಾತೆರೊಂದು ಉಲ್ಲೆಯಾನ್ ಇರ್ ಮೆಸೇಜ್ ಮಲ್ತಿನಪ ಪೂರ ಉತ್ತರ ಕೊರೋದುಲ್ಲೆ ರಂಜಿತ್. ಲಕ್ಕ ರಂಜಿತ್ ವೆಲ್ಕಮ್ ಟು ಮೈ ಲೈಫ್. ಕಾಫಿ ಆಂಡೆ ಚಾ ಆಂಡೆ ದಾದ ಪರಿಯಾರು ದಾದ ತಿನಿಯಾರು ಪನೋಲಿಯಾ ನಿನ ನೆನಪನೆ ನಾ ಕಳೆದೋಗುವೆ ಅದು ಎನ್ನಿಯೇ ನೀನಿದ್ದರು. ಬೊಕ್ಕ ಸಮಾಚಾರ ದಾಲಿಜ್ಜಿ ರಜೆನೇನಿ ರಂಜಿತ್ ಸಮಾಚಾರ ಏನಿಲ್ಲ ಕೋಡೆ ಬಾರಿ ಸಖಿ ಪದ್ಯ ಕೇಂದ್ರಪ್ಪದು ಬೊಕ್ಕ ಬೈದಿನಿ ಇಜ್ಜಿ ಈತ ಮಾತ ಪಾತೆರ್ನೆ ಇತ್ತೆ ವೆಲ್ಕಮ್ ಗೆ ಅತ್ತಿ ವೆಲ್ಕಮ್ ಮಲ್ದಿನಿ ಚಂದ್ರ ಅಪ್ಪನೇ ಮಾಡ ಓ ವೆಲ್ಕಮ್ ಮಲ್ದಿನಿ ಜತ ಲೈವ್ಗ್ ಬೈದಿರು ವೆಲ್ಕಮ್ ಮಲ್ಪುಡತ ಬಂದ್ ಇತ್ತೆ ನೆನಪಾಯ ಫಸ್ಟ್ ವೆಲ್ಕಮ್ ಮಲ್ಪುಡತೆ ನೆನಪಾಂಡ ವೆಲ್ಕಮ್ ಪನ್ಪಿನ ಇದು ಓ ಸಾಂಗ್ ಓ ಸಿಂಗರ್ ಅಕ್ಕ ಸೌತ್ ಇಂಡಿಯನ್ ಅದು ನಾರ್ತ್ ಇಂಡಿಯನ್ ಯಾನ್ ಓ ಸಿಂಗರ ಎಂಕೆ ಗೊತ್ತಾಪುಜಿರಂಗಿದ್ದು ಬಾಯಿಡ್ ಬತ್ತಿನ ಬಂತಿದೆ ಬಾಯಿಡು ಓ ಪದ್ಯ ತಿಕ್ಕುಂಡು ಮನ್ನೆಡು ಬರ್ಪುಡು ಅವೇನ್ ಬಾಯಿಡು ಪನ್ಪಿನ ಆತೆ ಓ ಸಿಂಗರ್ ಅಂದ್ ಪಂಡಲ ಆಪುಜೆನ್ ಅಂಚೊಂಡಿತ್ತೆ ಮಿಕ್ಸ್ ಸಿಂಗರ್ ತೋಜೊಡ್ ಡೌಟ್ ಎಂಕ್ ದಾಯೆಪಂಡ ಯಾನ್ ಪದ್ಯ ಪನ್ಪೆತೆ ಅಪಗ ಅವ್ ಕೇನ್ಯ ಕುಲ್ ಡಿಸೈಡ್ ಮಲ್ಪೊಡು ಯಾನ್ ವೋಕ್ ಸಿಂಗರ್ ಅಂದ್
ಓಕೆ ಅಕ್ಕ ದಾದಿ ಸ್ಪೆಷಲ್ ವನಸ್ಗು ಇನಿ ವನಸ್ ಗುಣದ ಪಿದೇ ಪೋದಿತ್ತ ಪಂಡ ಅದೇ ಒಂಜಿ ಪೂಜೆ ಇತ್ತು ನಡೆ ಪೋದಿತ್ತ ಅಂಚ ವೆಜ್ಜಿ ನನ್ನ ಬಯ್ಯಾಡು ತೂವೋಡು ಚಿಕನ್ ಮಲ್ಪೊಡು ಬಯ್ಯಾಡು ಇರೇದ ಅದೇ ಮಧ್ಯಾಹ್ನ ರಂಜಿತ್ ಮಧ್ಯಾಹ್ನ ದಾದಿ ಸ್ಪೆಷಲ್ ಇದೆ ಈ ಈರ್ ಓವು ಸಿಂಗರ್ ಪಂದಿಕೇನ್ ತೂಲೆ ಅಕ್ಕ ನೆಟ್ಟೆ ಎಂಕ್ಲೆನ ಅಲ್ಪ ಮುಲ್ಲೇರು ಒರಿ ಆರ್ಡಕ್ಕೇಂದು ಪಂದ್ ಕೇಳಲೆ ಓ ಸಿಂಗರ್ ಏನಪ್ಪ ಅವನಿ ಕಲ್ಲಲ್ಪ ಅದಕ್ಕೇಂದು ಬಲ್ಲೆ ಓ ಸಿಂಗರ್ ಅಯ್ಯೋ ದೇವ ವೆಜ್ ಅಕ್ಕ ಇಂಕ್ ಮಧ್ಯಾಹ್ನ ವೆಜ್ಜಾ ಅಂಗಾರೆ ವೆಜ್ಜೇರೆಗ್ ರಜೆನೆ ಕೋಣೆ ಸುಮಸಿಸ್ನ ಲೈವ್ ಪೋತಾರ ಯಾನ್ ಬಾ ಇಂಕ್ ಬರ್ರೆ ಇಜ್ಜಿ ಚೂರ್ ಬೇಲೆ ಇತ್ತನ ಯಾನ್ ಬರ್ಪ ಬಂದಿತ್ತೆ ಎರಡ ಸುಮಸಿಸ್ದ ಯಾನ್ ಪಂಡಿನ ಅಂತೆ ಪೋಯಿ ಲೈವ್ ಮನ್ಪೆ ಪೋದುಂದು ಬರ್ಪ ಬಂದಿತ್ತೆ ಅನ್ ಬೊಕ ಪೋಯಿನೇಜಿಂಗ್ ಬೇಲೆ ಇತ್ತ್ಂಡ್ ಅರ್ಜೆಂಟ್ ಉದಯ್ ಪೂಜಾರಿ ಬತ್ತೀರಾ ಹಾಯ್ ಉದಯಣ್ಣ ವೆಲ್ಕಮ್ ಟು ಮೈ ಲೈವ್ ಯಾನ್ ಬತ್ತೆ ಬಂದುಲ್ಲೇರ್ ಥ್ಯಾಂಕ್ ಯು ಉದಯಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಈರ್ ಚೈನೀಸ್ಗೆ ಅಕ್ಕ ಸಿಂಗರ್ ಯಾನ್ ಚೈನೀಸ್ಗೆನಾ ಅವೆ ಪೂರ ಮಿಕ್ಸ್ ತೋಜೊಡತೆ ಯಾನ್ ಪನ್ನಿ ಬರೋಡ ಬಲ್ಲೆ ಬಲ್ಲೆ ಬಲಗಾಲಿಟ್ಟು ಒಳಗಡೆ ಬನ್ನಿ ಉದಯಣ್ಣ ಬನ್ನಿ ಹಾಯ್ ರಂಜಿತ್ ಬ್ರೋ ಪನೊಂದುಲ್ಲೇರ್ ಎಂಕುಲು ಮಾತೆರ್ನ ಬಲಗಾಲ್ ದೀದ್ ಬರ್ರೆ ಬನ್ಪಿನಿ ಅದೇ ರಂಜಿತ್ ಮಾತೆರ್ಲ ಏರ್ಲ ಬರೋಲಿ ಬೊಕ ಉದಯಣ್ಣ ಚಾಪರಿಯರ ಮಧ್ಯಾಹ್ನ ವನಸ್ಸುಗ್ ದಾದ ಮಲ್ತಾರೆ ದಾದಿ ಸ್ಪೆಷಲ್ ರಂಜಿತ್ ಉಳ್ಳಾರೆ ಅಲೆ ಹಾಯ್ ಪನೊಂದುಲ್ಲೇರ್ ಉದಯಣ್ಣೆ ಎನ್ನರ ಲೈವ್ ಆನ್ ಉಂಡಾಯ್ತ ಉಲಾಯಿ ಈರೆಗ್ ಸಪೋರ್ಟ್ ತೂಲೆ ಆ ವಾವ್ ಎಂಕ್ ಮಟನ್ ಮನೊಂದುಲ್ಲೇರ್ ವಾವ್ ಸೂಪರ್ ಮಟನ್ಗೆ ರಂಜಿತ್ ಪೋಯರಾ ರಂಜಿತ್ ಪೋಯರಾ ಪೊಂಜೋ ಏಪ ಬತ್ತಿನಿ ಯಾನ್ ಇತ್ತೆ ಬತ್ತಿನಿ ದಾದಾಂಡಿ ಸಿಂಪಲ್ ಪಾಯಿ ಯಾನ್ ಇತ್ತೆ ಬತ್ತಿನಿ ಒಂಜಿ 10 ನಿಮಿಷ ಆಂಡ್ ನಮ್ಮ ಊರ್ವಿನ ಓರ್ವ ಅಬ್ಬರದ ಆಟಗಾರ ಇವಾಗ ಪರ ಊರಿನ ಪರವಾಗಿ ಆಡುತ್ತಿರುವ ನಮ್ಮ ನಿಮ್ಮೆಲ್ಲ ನೆಚ್ಚಿನ ಆಟಗಾರ ಉದಯ ಪೂಜಾರಿ ಅಂಕಣ ಒಳ ಪ್ರವೇಶ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಪೂಜಾರಿ ಅವರು ಅವ್ವೆ ಯಾನ್ ಈತ್ ಪೊರ್ತು ದಾನೆ ರಂಜಿತ್ ತೋಜ್ಯರ ಅಂದೆಂದಿನ ನೀತ್ ಮಲ್ಲ ಕಮೆಂಟ್ ಮಾಡೋದು ಗೊತ್ತೇಜಿ ಬಕ್ರಿದ್ದ ಮಟನ್ ಬಯ್ಯಡ್ ಬಕ್ರಿದ್ದ ಮಟನ್ ಬೈದ್ 4 ಕೆಜಿ ಅಂದೆ 4 ಕೆಜಿ ಮಟನ್ ಬೈದ್ನ ಉದಯಣ್ಣ ಒಂಜಿ ಕೆಜಿ ಕಣಪುರ್ಲ ಇಜ್ಜಿ ಎಂಕ್ ಶೋಕ್ ಮಲ್ತ್ ಸುಕ್ಕ ಮಲ್ಪೊ ಮಟನ್ದ ದಾಲ ಆತಿಜಿ ವರದುಲ್ಲೇರ್ ಉದಯಣ್ಣ ತಿಳಿಪೇರ್ ಮಲ್ಲಿಕ ಸಿಸ್ ಬತ್ತೀರ ಹಾಯ್ ಮಲ್ಲಿಕ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ಲೈಕ್ ಡನ್ ಪನೊಂದುಲ್ಲೇರ್
ನೇ ರಂಜಿತ್ ನಮಕ್ ಬುರಾಣಿ ಅಂಪೈರ್ ಬೋರ್ಡ್ ಬಂದಿನತೆ ಮೇ ರೆಡ್ಡೆ ಅಂಪೈರ್ ಆವಿ ಮಲ್ಲಿಕಾ ಸಿಸ್ ಭಯಂಕರ ಅಂಪೈರ್ ಉಳ್ಳೆ ರತಿ ನಂಜಿ ಶಾರ್ಟ್ ವಿಡಿಯೋ ತುಲೆಗೆ ಬಾರಿ ಖುಷಿ ಆಪುಂಡು ಬೇರೆ ಸೂಪರ್ ಬಂದ್ರೆ ಸಪೋರ್ಟಿಂಗ್ ಉಳ್ಳೇರು ಹಾಯ್ ಮಲ್ಲಿಕಾ ಅಕ್ಕ ಬಂದಿಲ್ಲೇರು ಉದಯ ಪೂಜಾರಿ ಸಂಗೀತ ಅಕ್ಕ ನಮಸ್ತೆ ನಮಸ್ತೆ ಡ್ರೀಮ್ ಬಾಯ್ ನಮಸ್ತೆ ಬಕ್ಕ ಎಂಚೊಲ್ಲರ್ ಡ್ರೀಮ್ ಬಾಯ್ ಮಸ್ತ್ ದಿನೋಳ್ದು ಬಕ್ಕ ಬರ್ತಾರೆ ಸಿಂಪಲ್ ಬಾಯ್ ಬುಡ್ದು ಬರ್ತಾರ ಉದಯಣ್ಣ ಹಾಯ್ ಪನೊಂದುಲ್ಲೇರು ರಂಜಿತ್ ಮಲ್ಲಿಕಕ್ಕ ಪನೊಂದುಲ್ಲೇರು ಮಲ್ಲಿಕಕ್ಕ ನಮಸ್ತೆ ಪನೊಂದುಲ್ಲೇರು ಡ್ರೀಮ್ ಬಾಯ್ ರಂಜಿತ್ ಅಣ್ಣ ಹಾಯ್ ಪನೊಂದುಲ್ಲೇರು ಮಲ್ಲಿಕಾ ಸಿಸ್ ಮುರಣಿ ಮಲ್ಲಿಕಾ ಸಿಸ್ ಮುರಣಿ ರಂಜಿತ್ ಪನದಿತ್ತೆರ್ ಅಂಪೈರ್ ಇಜ್ಜೆರ್ ಒಂಜಿ ಅಂಪೈರ್ ಬೋರ್ಡ್ ನಮಕಿತ ಕೂಡ ಗೊಬ್ಬೊಡತಿತ್ತೆ ಕೂಡ ಕ್ರಿಕೆಟ್ ಮುರಣಿ ವಿನ್ ಆಯತೆ ನಮ್ಮ ಅಂಚ ಕೂಡ ಏಪಂಡ ಗೊಬ್ಬೊಡಿತ್ತಿನ ಅಂಪೈರ್ ಬೋರ್ಡ್ ಗೆತೆ ನಮ್ಮನೆ ಐಕೆ ಹೀರಾವ ಅಂದ್ ಡ್ರೀಮ್ ಬಾಯ್ ಹಾಯ್ ಪನೊಂದುಲ್ಲೇರು ಮಲ್ಲಿಕಾ ಸಿಸ್ ಮಲ್ಲಿಕಾ ಅಕ್ಕ ಪಲ್ಲೆ ಸಮಾಚಾರ ಪನೊಂದುಲ್ಲೇರು ಆರ ಅಂಪೈರ್ ಆಂಡ ಅಮ್ಮೆ ಎಂಚಿನ ಡ್ರೀಮ್ ಬಾಯ್ ಏರು ಏತು ಗಂಟೆಗೆ ಲಕ್ಕದಾರು ಯಾನ ದಾಯಿ ಯಾನ ಇನಿ 4 ಗಂಟೆ ಲಕ್ಕದೆ ಮಲ್ಲಿಕಾ ಸಿಸ್ ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಸಂಗೀತ ರಾಜೇಶ್ ಚಾನಲ್ ಹೌದೌದು ಚಾನಲ್ ನ ಪುದರ್ ಚೇಂಜ್ ಆತಂಡು ಪ್ರಸಾದ್ ಅನ್ನ ಯಾನ್ಲ ಸುಕ್ಕ ಮಲ್ತಿನ ಅಂದೇ ಉದಯಣ್ಣ ಎಂಕ್ ಸುಕ್ಕ ಮಲ್ತಿನ ಮಟನ್ ಸುಕ್ಕ ಪಂಡ ಎಂಕ್ ಆಸೆ ಆವುಂಡು 4 kg ಉಂಡು ಗೆತೆ 1 kg ಕೊರ್ತಾಡ ಆತು ಹಾಯ್ ಪ್ರಸಾದ್ ಅಣ್ಣ ವೆಲ್ಕಮ್ ಟು ಲೈವ್ ಪ್ರಸಾದ್ ಅಣ್ಣ ಬತ್ತೀರ ಅಂದ್ ಅಂಪೈರ್ ಬೋಡತಿ ಪ್ರಸಾದ್ ಅಣ್ಣ ಗೊಬ್ಬರೆ ಅಂಪೈರ್ ಆಣೆ ಎಂಕ್ ಮರ್ಯಾದಿ ಬೋಡು ಆವ್ ಕೊರ್ಕ ಮಲ್ಲಿಕಾ ಸಿಸ್ ಮಲ್ಲಿಕಾ ಅಂಪೈರ್ ಆಡ ಎಡ್ಡೆ ಪೇಮೆಂಟ್ ಕಮ್ಮಿ ಕೊಂಡಲ ನಡಪುಡ ಅರೆ ಪೇಮೆಂಟ್ ಕಮ್ಮಿ ಕೊಂಡ ನಡಪುಂಡು ರಂಜಿತ್ ಅರೆ ಮರ್ಯಾದಿ ಕೊರೊಡು ಒಟ್ರಾಸಿ ರಂಜಿತ್ ಅಣ್ಣ ಎನ್ನದಾಲ ಇಜ್ಜಿ ಈರ್ನಪ್ಪನದುಲ್ಲೇರು ಬಿರೇಲ್ ಕೊರಿಯ ಥ್ಯಾಂಕ್ ಯು ಸಿಂಪಲ್ ಬಾಯ್ ಥ್ಯಾಂಕ್ ಯು ಗುರುವ ಸಣ್ಣ ಲಿಂಗಣ್ಣ ಅವ್ರು ಬಂದ್ರು ಹಾಯ್ ಅಕ್ಕ ಊಟ ಆಯ್ತಾ ನಾವು ಮಂತ್ರಾಲಯದ ಹುಡುಗ ಚೆನ್ನಾಗಿದ್ದೀರಾ ನಾನ್ ಚೆನ್ನಾಗಿದ್ದೇನೆ ಗುರುವ ಅವರೇ ನೀವ್ ಹೇಗಿದ್ದೀರಾ ವೆಲ್ಕಮ್ ಟು ಮೈ ಲೈವ್ 4 kg ಮಲ್ತಿಜಿ 1 kg ಮಲ್ತೀನಿ ಒರಿಯೆ ಏತು ತಿಂತೀನಿ ಅವ್ ಅಂದಿ ಉದಯನ ಒರಿಯೆ ಏತ್ತೀನಿ ಉಪ್ಪಣ್ಣ 3 kg ಉಪ್ಪಡ್ ಬರಿಟ್ ದಿಲೆ ಯಾನ್ ಪ್ರಸಿದ್ಧನ್ನೆ ರಂಜಿತ್ ಬಕ ಮಲ್ಲಿಕಾ ಸಿಸ್ ಪೂರ್ ಒಲ್ಲ ಒಂಜಿ ದಿನ ಒಟ್ಟು ಮಲ್ತಿನ್ಕ ಮಲ್ಲಿಕಾ ಅಕ್ಕ ಇರೆಗ್ ಕರೆಕ್ಟ್ ಡಿಸಿಷನ್ ಕೊರಿಯಾಡ ಮರ್ಯಾದಿ ಕೊರ್ಕ ಇಜ್ಜಿಂದ ಚಂಬುಡು ಕೊರ್ಕಾಗೆ ಚಂಬುಡಿ ಕೊರ್ಕ ಈ ರಂಜಿತ್ ಅಯ್ಯೋ ಮಲ್ಲಿಕಾ ಸಿಸ್ ನೆನಪಿರ್ತೇನೆ ಈಗ್ಲೇಗೆ ಬಿರಿಯಲ್ ಕಡಿಮೆ ಉಂಡು ಮಾತೆಲ್ಲ ಬಿರಿಯಲ್ ಕೊರ್ಲೆ ಅಂದ್ ಬತ್ತಿನಕುಲು ಮಾತೆಲ್ಲ ಒಂಜಿ ಬಿರಿಯಲ್ ಕೊರ್ಲೆ ಬಕ ಉದಯಣ್ಣ 3 kg ಉಪ್ಪಡಲ್ಪ ಖಾಲಿ ಮಲ್ಪೊಚ್ಚವೆ ಮರ್ಯಾದಿ ಕೊರ್ಕ ಡೋಂಗಿ ಮಲ್ತುಡುಡ ಮೈದಾನಡ್ ಗಿಡಪ್ಪೋ ಮಲ್ಲಿಕಾ ಈ ಸಿಂಪಲ್ ಬಾಯ್ ಉದಯಣ್ಣ ಹಾಯ್ ಬರದುಲ್ಲೇರು ಎಂಚಿನ ಕೊಂಡಲ ಶಾರ್ಟ್ ವಿಡಿಯೋಡು ಅಪ್ಲೋಡ್ ಮಲ್ಪ್ಲೆ ಅಂದ ಶಾರ್ಟ್ ವಿಡಿಯೋ ತೂದ್ ಕಮೆಂಟ್ ಪಾಡ್ಲೆ ಬಕ ಫುಲ್ ವಿಡಿಯೋಲ ತೂಲೆ ಅದೇ ಮಲ್ಲಿಕಾ ಸಿಸ್ ಎಡ್ಡೆ ಅಂಪೈರ್ ಎಡ್ಡೆಲ್ಲಿರಿ ಯಾರು ಮರ್ಯಾದಿ ಕೊರ್ನಾಂಡರೆಗ್ ಎಂಕ್ ಬಾರಿ ಖುಷಿ ಆಂಡಾರೆ ಕಾನೆ 4 ಗಂಟೆ ಶಾರ್ಟ್ ವಿಡಿಯೋ ತುಯ್ಯ ಬಕ ವಿಡಿಯೋ ತುಯ್ಯಾರ್ನ ಶಾರ್ಟ್ ವಿಡಿಯೋ ತೂದ್ ತೆಲ್ತ್ ಸಾಕಾಂಡೆ ಯಾನ್ 2 ಸಲ ತೂಪಿನಿ ಯಾರ್ನ ವಿಡಿಯೋ ಒಡೆ ಪೋಡು ಕಮೆಂಟ್ ಪೂರ ಮಾಯ್ ಕಾಣ್ ತೋಜೋಡ್ ಮಾರ್ರೆ ಕಿಚನ್ ಕ್ವೀನ್ ಗೀತಾ ಸಿಸ್ ಬಂದ್ರು ಹಾಯ್ ಗೀತಾ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಟೀ ಆಯ್ತು ಸಿಸ್ಟರ್ ಅಂತ ಕೇಳ್ತಾ ಇದ್ದಾರೆ ಆಯ್ತು ಸಿಸ್ ಟೀ ಆಗಿ ಲೈವ್ಗೆ ಬಂದದ್ದು ಅಪ್ಲೋಡ್ ಮಲ್ಪೆರೆ ಬಂದಡ್ ಐಸ್ ಲೋಡ್ ಮಲ್ಪೋರ ಮಲ್ಲಿಕಾ ಅಕ್ಕ ಮನೊಂದುಲ್ಲೇರು ಸಿಂಪಲ್ ಪೋಯ ಹಿಂದಿ ಲೈವ್ ಪೋಯ ಕೇಳೊಂದುಲ್ಲೇರು ದಾದಾಡಿಯೇ ಹಿಂದಿ ಲೈವ್ ಪೋಪಿನ ಒಟ್ಟಿಗೆ ಪೋದ್ ಬಲೆ ಕಿಚನ್ ಕ್ವೀನ್ ಗೀತಾ ಸಿಸ್ ಅವ್ರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಅಕ್ಕ ಈ ವಿಡಿಯೋ ಅಪ್ಲೋಡ್ ಮಲ್ಪನ ಓಕೆ ಫಸ್ಟ್ ಲೈವ್ ಗಟ್ಟಿಡ್ ಪಾತೇರ್ಲೇ ಬರೋದುಲ್ಲೇರು ಪಾತೇರ್ ಇರತ್ತೆ ಯಾರು ಈರ್ ಅವಾಗ ಸೌಂಡ್ ಮ್ಯೂಟ್ ದೀಪರ ಅಂದ್ ರಂಜಿತ್ ಗುಡ್ ಬರೋದುಲ್ಲೇರು ಗೀತಾ ಸಿಸ್ ಸಿಂಪಲ್ ಬಾಯ್ ಗೀತಾ ಅಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ
ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು. ನಮಸ್ತೆ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಈರ್ನ ಕಮೆಂಟ್ ಕೊರ್ನಾಗ ಯಾಲ್ನ ರಪ್ಪ ರಿಪ್ಲೈ ಕೊರಿಯ ಈರ್ನ ಮೋಕೆ ಆತಲ ಎನ್ನ ಟೈಮ್ ಅಪ್ಪಗ ರಡ್ಡರೆ ಅಂದಿ ಅಪ್ಪಗೀರ್ ಜೆತ್ತಿನ ಮಲ್ಲಿಕಾ ಸಿಸ್. ಯಾ 4 ಗಂಟೆ ಎಲ್ಲಕ್ಕಿನ್ ಜೋಕ್ಲೆಗೆ ಶಾಲೆ ಪರೋಣತೆ ಐಕ್ ಒರಿ ಚಪಾತಿ ಆವ್ ಬಂತೆ, ಒರಿ ಇಡ್ಲಿ ಆವಡ್ ಬಂತೆ, ಅಂಚ ರಡ್ಡಡ್ ಬಗ್ಗೆ ಮಲ್ಪೊಡತೆ. ಅವು 7 ಗಂಟೆಗೆ ಆವಡೆನ್ನ ಆತ್ ಕೊಡ್ತಾನಂಗ ಅಂಚ ಬೇಗ ಲಕ್ಕದೀನಿ. ಹಿಂದಿ ಲೈವ್ ಪೋಯ್ ಸೇಲೆ ದಕುಲು ಉಳ್ಳಿ ಅಂದ ಅಲ್ತಲ ಸೇಲೆ ದಕುಲು ಎಂಕುಲ್ದದೆ ಬೇಲೆ ದಕುಲ ನೀರು ಬೂರ್ಲಕ್ಕ ಬಲ್ಪೇರು ಸಂಗೀತ ಅಕ್ಕ ಹೊರದುಲ್ಲಿ ರಂಜಿತ್ ಅಣ್ಣ ಈರ್ನ ಕೆಬಿ ಸರಿಕೇನು ಜಾಕೇನು ದೊಲ್ಲೇರು ಮಲ್ಲಿಕ ಸಂದ ಅನ್ನ ಕೆಬಿ ಕೊರ ಎಣ್ಣೆ ಬುರುಡಾಪುನು ಮಲ್ಲಿಕ ಸಿಸ್ ಎಕಡೆ ಕಡಪುಡ್ದೆ ಸಿಂಪಲ್ ಹಿಂದಿ ಲೈವ್ ದಾದೆ ವಿಷಯ ದಾದೆ ಎನ್ನ ಹಿಂದಿ ಲೈವ್ ದಾದಂಡು ಹೆಂಗ್ ಗೊತ್ತಾಪು ಜಪ್ಪ ದಾದನಾ ಉಂಡು ರಡ್ಜಂತ ಗೊತ್ತಾಪು ಜತೆ ಗುಡ್ ನೈಸ್ ಪರದಲೇರು ಬರ್ಪೈತೆ. ಓಕೆ ಉದಯನ, ಓಕೆ ಓಕೆ. ಥ್ಯಾಂಕ್ ಯು ಗೀತಾ ಸಿಸ್. ಮಲ್ಲಿಕಕ್ಕ ರಡ್ಡು ದೀಪತ್ತೆ ಬರೋದುಲ್ಲೇರು. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್. ಮಲ್ಲಿಕಕ್ಕ ಬಾಯ್ಡ್ ಪುಂಡಿ ಇತ್ತಿ ಲೆಕ್ಕ ಮೆಲ್ಲ ಪಾತೇರು ನೀ ಪರೋದುಲ್ಲೇರು ಸಿಂಪಲ್ ಬಾಯ್. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್. ಗೀತಾ ಅಕ್ಕ ಟೀ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಗೀತಾ ಸಿಸ್ ನಿಮ್ದು ಟೀ ಆಯ್ತಾ ಗೀತಾ ಸಿಸ್? ಗೀತಾ ಸಿಸ್ ಮೊನ್ನೆಯಿಂದ ಲೈವ್ಗೆ ಬರ್ಲಿಕ್ಕೆ ಆಗ್ಲಿಲ್ಲ, ಸ್ವಲ್ಪ ಬಿಸಿ ಇದ್ದೇನೆ. ಇವತ್ತಿಲ್ಲದ್ರೆ ಇವತ್ತಾಗುದಿಲ್ಲ, ನಾಳೆ ಬರ್ತೇನೆ ಸಿಸ್ ಲೈವಿಗೆ. ನಾಳೆಯಿಂದ ಎಲ್ಲರ ಲೈವ್ಗೆ ಬರ್ತೇನೆ. ಇವತ್ತೊಂದು ದಿನ ಸ್ವಲ್ಪ ಕೆಲಸ ಉಂಟು. ಇನ್ನು ಇಲ್ಲ ತಮ್ಮ, ನಿಂದು ಆಯ್ತು ಅಂತ ಕೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್. ENT ಡಾಕ್ಟರ್ ನಡೆ ಪೋಲೆ ಅವೇ ಸಿಂಪಲ್ ಬಾಯ್ ಇರೆಗೆ ಅಪಾಯಿಂಟ್ಮೆಂಟ್ ದೆತ್ತೋ ನೋಡೆ ENT ಪೋಪರಾ ಕುಡ್ಲಡ ಅವತ್ತಿರೆಗ್ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ಯಾನ್ ಇರೆಗ್ ಒಂದು ಕಮೆಂಟ್ ಮಲ್ತ್ ಪೋಯತೆ ವಿಡಿಯೋ ತುಯ್ಯೆ ಶಾರ್ಟ್ ವಿಡಿಯೋ ತುಯ್ಯೆ ಕಮೆಂಟ್ ಮಲ್ತ್ ಪೋಯೆ ಈರ್ನ ಒಂದು ಕಮೆಂಟ್ ಬೈದ್ನ ತೂತುಜ್ಜಿ ನಲ್ಲ ಬಕ್ಕ ಕೊಂಚ ಕಡೆ ಪೋಯರೆತ್ತೆ ಐದು ಬಕ್ಕ ಅಂಚೈತೆ ನಾನು ತೂವೋಡು ನನ್ನ ಪೂರ ಕಮೆಂಟ್ ತೂವೋಡು. ಅವು ಪಾಡ್ಯಾರ ಕುಡೊಂಜಿ ಎಪಿಸೋಡ್ ಪಾಡ್ಯಾರ ಬೀಡಿದ ಒಂಜಿ ಕತೆ ಬಯ ಪಾಡೋದಿತ್ತರತೆ ಅವು ತೂತುಜ್ಜಿ ಪಾಡಿಯಾಡ ತೂವೋಡಿನಿ ಸೋಡ್ ಎಡ್ಡೆತ್ತನ್ ಮಾತ್ರ. ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ. ಗೀತಾ ಸಿಸ್ ಅವ್ರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿ. ಥ್ಯಾಂಕ್ ಯು ಗೀತಾ ಸಿಸ್. ENT ಪೋಯ ಆಲ್ ಲವ್ ಲೆಟರ್ ಕೊರಿ ಏರು ಲವ್ ಲೆಟರ್ ಮೇರೆ ENT ಬರ್ಪಿನಿ ಐನ ಹಿಡಿದು ಬಕ್ಕ ಸಿಂಪಲ್ ಬಾಯ್ ಇತ್ತೆ ಅಪಾಯಿಂಟ್ಮೆಂಟ್ ದೆತ್ತೋನಿ ಮಾತ್ರ ಈರ ಐನನೇಕ್ ಬೋಂಡೆ ಯಾವು ಇರೆಗ್ ರಡ್ ನಂಬರ್ ಕೊಡ್ತೀರ ಕೊಲು ಗುಡ್ ಬರೋದಿಲ್ಲೇರು ರಡ್ಡು ಜನ ಪೋವಡೆ ರಂಜಿತ್ ಅಣ್ಣೆಲ್ಲ ಸಿಂಪಲ್ ಬಾಯ್ ಇತ್ತೆ ರಡ್ಡೆ ಅಪಾಯಿಂಟ್ಮೆಂಟ್ ಬೋಡ ಪನ್ಪ್ಯಾನ್ ಫೋನ್ ಮಲ್ತ್ ಪನ್ಪ್ಯಾರೆ ಕೊಯ್ 4 ನಂಬರ್ ಕೊರಡು ರಂಜಿತ್ಗೆ. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಗೀತಾ ಸಿಸ್ ಮತ್ತು ಗೀತಾ ಸಿಸ್ ಸಪೋರ್ಟಿಂಗ್. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು. ಫೋನ್ ಮೆಸೇಜ್ ಪೂರ ಖಾಲಿ ಅಲ್ಲ ಯಾನ್ ಓದುದಾನ್ ಯಾನ್ ಪೊರ್ಲುಲ್ಲೆಗೆ ಅಲ್ಲ ಮರ್ಲ ಅದು ಲೆಟರ್ ಕೊರಿಯಲ್ ದಿಲೆ ದೆತ್ತಿಲೆ ಉಪ್ಪಲ್ ಲೆಟರ್ ಅವು ಕಿಸೆಡ್ ದಿಲೆ ಬಕ್ಕ ಮಿಸಸ್ ತಿಕ್ಕಂಡ ಬೊಬ್ಬೆ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎಲ್ಲಿದ್ದೀರಾ ಸಿಂಪಲ್ ರಂಜಿತ್ ಪೋಯರಾ ಅಂದತೆ ಮಲ್ಲಿಕಾ ಸಿಸ್ ಪೋಯರಾ? ನಿನ್ನ ನೆನಪಲೆ ನಾ ಕಳೆದೋಗುವೆ ಅದು ಎಲ್ಲಿ ನೀನಿದ್ದರು. ಪ್ರೇಮ್ ಮಲ್ತದ ಭೋಜ ಮಲ್ಪಡು ಪನದುಲ್ಲೇರು ರಂಜಿತ್ ಅಣ್ಣಗ್ ಕೆಬಿ ಕೇನುಜಿ ಅತ್ತೆ ಓ ದೇವ್ರೆ ಪದ್ಯ ಬಂಡೆ ಜಿ ಸಿಂಪಲ್ ಬಲಿಪುಡ್ ಜಿಲಾಬ್ಸುರ ಆಯ್ಲಕ್ಕ ದಾಯ್ ಬಲಿಪುಡ್ ಸಿಂಪಲ್ ಮೆಲ್ಲ ಮೆಲ್ಲ. ಕಿಚನ್ ಕ್ವೀನ್ ಗೀತಾ ಸಿಸ್ ಅವ್ರು ಸಪೋರ್ಟಿಂಗ್ ಅಲ್ಲಿದೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು.
ಲಾವಣ್ಯ ಸಿಸ್ ಬಂದ್ರು. ಹಾಯ್ ಲಾವಣ್ಯ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ಸುಮಾ ಮಾಮಿ ಇಜ್ಜೆರಾ ಬೈಚೇರಿ ಸುಮಾ ಸಿಸ್ ಬೈಚೇರಿ ಬಿಸಿ ಅಂದ್ ಸುಮಾ ಸಿಸ್ ಬೈಚೇರಿ. ಗೀತಾ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ನೋಡಿ, ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ ಸಪೋರ್ಟ್ ಮಾಡಿ, ವಿಡಿಯೋ ನೋಡಿ. ಮಲ್ಲಿಕಾ ಸಿಸ್ ಹಾಯ್ ಬಂದುಲ್ಲೇರು ಬಕ್ಕ ಸಿಂಪಲ್ ಬಾಯ್. ಲಾವಣ್ಯ ಸಿಸ್ ನಮಸ್ತೆ ಬಂದುಲ್ಲೇರು. ಲಾವಣ್ಯ ಸಿಸ್ ನಿಮ್ಗೆ ಸಿಂಪಲ್ ಬಾಯ್ ನಮಸ್ತೆ ಹೇಳ್ತಾ ಇದ್ದಾರೆ. ಮತ್ತೆ ಗೀತಾ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್. ಲಾವಣ್ಯ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಎಂಕ್ ಗಿಫ್ಟ್ ಕೊರಿಯರ್ ಪಲ್ನೆ ಸಿಸ್ ವಿಡಿಯೋ ತೂದು ನೋಡಿ. ಮಲ್ಲಿಕಾ ಸಿಸ್ಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಅವರು ಕನೆಕ್ಟ್ ಆಗಿ ಅವರ ವಿಡಿಯೋಗೆ ಕಮೆಂಟ್ ಮಾಡಿ ಆಯ್ತಾ. ಮಲ್ಲಿಕಕ್ಕ ಮೇಕಪ್ ದಿತ್ತಿರು ಡಾಕ್ಟರ್ ತೋಜುವರು. ಡಾಕ್ಟರ್ ಸೂಪರ್ ತೋಜುವರು ಮೇಕಪ್ ಡು ಕುಳೆಲಕ್ಕ ತೋಜುವರು ಏರಿ ಡಾಕ್ಟ್ರ. ದೇವಾ. ಹಾಯ್ ಸಿಂಪಲ್ ಪನೋದಿಲ್ಲ ಮಲ್ಲಿಕಾ ಸಿಸ್. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಲಾವಣ್ಯ ಅಕ್ಕ ಮಲ್ಲಿಕಾ ದುಬೈಗೆ ಕನೆಕ್ಟ್ ಆಗಿ. ಹೌದೌದು ಲಾವಣ್ಯ ಸಿಸ್ ಮಲ್ಲಿಕಾ ಸಿಸ್ಗೆ ಕನೆಕ್ಟ್ ಆಗದಿದ್ರೆ ಕನೆಕ್ಟ್ ಆಗಿ. ಮತ್ತೆ ಗೀತಾ ಸಿಸ್ ಮಲ್ಲಿಕಾ ಸಿಸ್ಗೆ ನೀವು ಕನೆಕ್ಟ್ ಆಗ್ಲಿಲ್ವಾ, ಕನೆಕ್ಟ್ ಆಗಿ ಆಯ್ತಾ ಗೀತಾ ಸಿಸ್. ಮಲ್ಲಿಕಾ ಸಿಸ್ ಕೂಡ ನಿಮ್ಗೆ ಕನೆಕ್ಟ್ ಆಗ್ತಾರೆ. ಪ್ರೀತಿ ಸಿಸ್ ಬಂದ್ರು. ಹಾಯ್ ಸಂಗೀತಾ ಸಿಸ್ ಬಂದ್ರು. ಪ್ರೀತಿ ಸಿಸ್ ಇನಿ ಲೈವ್ ಬರ್ರೆ ಇಜಿ ಚೂರ್ಪಿದೆ ಇತ್ತೇವೆ ಬರ್ರೆ ಜಲ್ಲೆ ಬರ್ಪೆ ಎಂಚ ಉಲ್ಲಾರು ಹುಷಾರುಲ್ಲೆ. ಲೆಹಂಗಾ ಬರ್ತಡಿಗೆ ಲಾವಣ್ಯ ಸಿಸ್ ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಸಿಂಪಲ್ ಅಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ ಅವರ ವಿಡಿಯೋಗೆ ಹೋಗಿ ಕಮೆಂಟ್ ಮಾಡಿ, ಅವರು ನಿಮ್ಗೆ ರಿಟರ್ನ್ ಮಾಡ್ತಾರೆ. ಮಲ್ಲಿಕಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಗೀತಾ ಸಿಸ್ ಸಪೋರ್ಟಿಂಗ್ ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಪ್ರೀತಿ ಸಿಸ್ ಪನೊಂದುಲೇರು ಸಿಂಪಲ್ ಅಣ್ಣ ಪನೊಂದುಲೇರು ತೆಲ್ತೊಂದುಲೇರು ಆರು ಭೂತಲಕ ಉಲ್ಲೇರು ಪ್ರೀತಿ ಅಕ್ಕ ಏರು ಭೂತಲಕ ಉಲ್ಲೇರಿಯೇ ಸಿಂಪಲ್ ಬಾಯ್. ಗೀತಾ ಸಿಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮಲ್ಲಿಕಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಕಿಚನ್ ಗೀತಾ ಸಿಸ್ ಅವ್ರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಲೆಹಂಗಾ ಅಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. 1K ಆಂಡ್ಗೆ ಮೇರ ಪ್ರೀತಿ ಸಿಸ್ ನ ಎಂಚಾಳಲ 1K ಆಂಡ್ಗೆ ಕಂಗ್ರ್ಯಾಚುಲೇಷನ್ ಪ್ರೀತಿ ಸಿಸ್, ಕಂಗ್ರ್ಯಾಚುಲೇಷನ್ 1K ಆಂಡ್ಗೆ ಪಾಟಿಂಡ ಪ್ರೀತಿ ಸಿಸ್ ಪಾಟಿಂಡ. ಮಧ್ಯಾಹ್ನ 2 ಗಂಟೆಗೆ ನೈಟ್ 7ನೇದು ಲೈವ್ ಇದೆ, ಎಲ್ಲರೂ ಬನ್ನಿ ನೋಡಿ. ಗೀತಾ ಸಿಸ್ನ ಲೈವ್ ಮಧ್ಯಾಹ್ನ 2 ಗಂಟೆಗೆ ಉಂಟು, ಮತ್ತೆ ನೈಟ್ 7:45ಗೆ ಉಂಟು. ಎಲ್ಲರೂ ಬನ್ನಿ ಆಯ್ತಾ. ಗೀತಾ ಸಿಸ್ ಕರೀತಾ ಇದ್ದಾರೆ ಎಲ್ಲರನ್ನು ಕೂಡ. ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ, ಅವರು ಕೂಡ ಬರ್ತಾರೆ. ನೀವು ಬಂದ್ರೆ ಅವರು ಕೂಡ ನಿಮ್ಗೆ ಸಪೋರ್ಟ್ ಮಾಡ್ತಾರೆ. ಗೊದ್ದುವೆ ತೂಳೆ ಅಣ್ಣ ಪನೊದುಲ್ಲೇರು ಪ್ರೀತಿ ಸಿಸ್ ಬೆಚ್ಚಡುಲ್ಲೇರು. ಕಂಗ್ರ್ಯಾಚುಲೇಷನ್ ಪ್ರೀತಿ ಸಿಸ್ ಪನೊದುಲ್ಲೇರು. ಅದು ಮಲ್ಲಿಕಾ ಸಿಸ್ ಈರು ಮಲ್ಲ ಪೆರುಮಾರಿ ಪನೊದುಲ್ಲೇರು ಪ್ರೀತಿ ಸಿಸ್ ಥ್ಯಾಂಕ್ ಯು. ಮಲ್ಲಿಕಾ ಸಿಸ್ ಪನೊದುಲ್ಲೇರು. ಪ್ರೀತಿ ಅಕ್ಕ ಇಲ್ಲದ ಈ ಎಲ್ಲರ ಜೀವನ ಬರೀ ಕತ್ತಲು. ಹೌದು, ಪ್ರೀತಿ ಇಲ್ಲದ ಜೀವನ ಬರೀ ಕತ್ತಲು ಪನೊದುಲ್ಲೇರು ರಂಜಿತ್. ನಾನ ಏತಿಲ ಎಸ್ಸಾವೆರೆ ಉಂಡ ಇಜ್ಜಿ ಪ್ರೀತಿ ಸಿಸ್ ಅಂಚ ಹೊರರಾಪು ನಾನ ಇರ ಕೆಲವು ಇತ್ತು ಪೋದು ಇರೆ ಕನೆಕ್ಟ್ ಆಂಡ ಏತ್ ಬರ್ತಿ ಒಂಜಾಂಡೆ ಒಂಜಿಕೆ ಅದು ಒಂಜಿ 2-3 ಹೆಚ್ಚಾತಜೆ. ಗುಡ್ ನೈಸ್ ಹಾಯ್ ಪನೊಂದುಲ್ಲೇರು. ಗೀತಾ ಸಿಸ್ ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಪ್ರೀತಿ ಸಿಸ್ ಸಿಂಪಲ್ ಬಾಯ್ ಕೆಬಿಕೆ ನುಜ್ಜಿಗೆ. ಪ್ರೀತಿ ಸಿಸ್ ಸಿಂಪಲ್ ಬಾಯ್ ಅಂದಿಗೆ ಸಿಂಪಲ್ ಬಾಯ್ ಕೆಬಿಕೆ ನುಜ್ಜಿಗೆ ಯಾರು ENT ಸ್ಪೆಷಲಿಸ್ಟ್ ನಡೆ ಪೋಯರ್ಗೆ ಪ್ರೀತಿ ಸಿಸ್ ಅವಳಿತಾರೆ ಕೊಂಚ ಲವ್ ಲೆಟರ್ ಕೊರಿಯರ್ಗೆ ಪಂಡ ಮೆಡಿಕಲ್ ಚೀಟ್ ಕೊರ್ರಿ ತೋಜೋ ಡೌಟ್ ಗಿಯಾಂಜೋ ಲವ್ ಲೆಟರ್ ಪಂದವೇನು ಪತ ಬೈದಿರ ಅದಿಲ್ಲಾಡು ಅವು ಮೆಡಿಕಲ್ ಪೋಯರೆ ಚೀಟ್ ಕೊರ್ರಿ ತೋಜೋಡು ಒಲ್ಲ ಡ್ರಾಪ್ಸ್ ದ ಚೀಟ್ ತೋಜೋಡು ಕೆಬಿತ ನೈಸ್ ಪನೊಂದುಲ್ಲೇರು. ಲಾವಣ್ಯ ಸಿಸ್ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಓ ರಂಜಿತ್ ಭಯಂಕರ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್
ಕೆಬಿಕ್ ಏನಂದಿನ ಅಕ್ಕಲು ಬತ್ತೇರು ರಂಜಿತನ್ನೇ ಪರದುಲ್ಲೇರು ಮಲ್ಲಿಕ ಸಿಸ್ ಯಾನ್ ಅನ್ಸಪ್ ಮಲ್ಪೆ ಪ್ರೀತಿ ಅಕ್ಕ ಅವು ತುಕ ಎಂಚ ಒಂಜಿಕೆ ಆಪುಂಡ ನಾಯಿ ಸಿಂಪಲ್ ಬಾಯ್ ಅಂಚ ಪುರ ಮಲ್ಪೆರೆ ಅಲ್ಲಿ ಆಯ್ತ ಕೆಬಿ ಹೊಟ್ಟೆ ಮಲ್ಲಿಕ ಸಿಸ್ ಸಿಂಪಲ್ ಅಲ್ಲ ನನ್ನತ್ತೆ ಕೆಬಿಕ್ ಸ್ಟಿಚ್ ಮಾಡೋಣ ಹೊಟ್ಟೆ ಆತನದ ಕೆಬಿ ಕೆಬಿ ಬನಾಡ ಇಜ್ಜಿ ಮಲ್ಲಿಕ ಅಕ್ಕ ಕೆಬಿ ಬನಾಡ ಬಾರಡಿಜ್ಜಿ ಹೆಚ್ಚಿನ ಕರ್ತಾಯಿ ಬಾನಡಿಜ್ಜ ವೈಟ್ ಇಜ್ಜ ಹೆಂಗ್ ಗೊತ್ತಾಪುಜಿ ಸಿಂಪಲ್ ಬಾಯ್ ಗುಡ್ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಸಿಂಪಲ್ ಅಣ್ಣ ಕೋಪ ಬಂದು ಬುಲ್ತೋದಿಲ್ಲೇರು ಇಜ್ಜಿ ಯಾರು ಪಕ್ಕಡೆ ಬರ್ತೀರಿ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಮಲ್ಲಿಕ ಅಕ್ಕ ದಾನಿ ಇರೆಗ್ ಚಂಡೆ ಬೋಡಾತುಂಡ ಆಕೇರೊಂದುಲ್ಲೇರು ದೇವಾ ರಂಜಿತ್ ಪಕ್ಕ ಸಮಾಚಾರ ಪಲ್ಲೆ ಈ ಆಂಟಿಗೆ ಪೋಲೆ ರಂಜಿತ ನಂದಿ ಈ ಆಂಟಿ ಪೋಲೆ ರಂಜಿತ ಅವಳು ಅಪಾಯಿಂಟ್ಮೆಂಟ್ ತೆತ್ತೊಂದೆ 4 ನಂಬರ್ ಕೊಡ್ತೀರಿ ಸಿಂಪಲ್ 2 ನಂಬರ್ ಕೊರಿಯರ್ ಸಿಂಪಲ್ ಪೋದ್ ಬತ್ತೇರಿಗೆ ಸಿಂಪಲ್ ಗಾರ್ ಲವ್ ಲೆಟರ್ ಕೊರಿಯರ್ಗೆ ದಾದ ಗೊತ್ತಿಲ್ಲ ಸಿಂಪಲ್ ಲವ್ ಲೆಟರ್ ಕೊನ್ನತ್ ಅವು ಮರ್ದದ ಚೀಟು ಕೊರ್ನಿ ಮೆಡಿಕಲ್ ಕೊರೆ ಯಾನ್ ಲವ್ ಲೆಟರ್ 14 ಅವೇನ್ ಪತ್ತೊಂದು ಈ ಆಂಟಿಗೆ ಪೋಲೆ ರಂಜಿತ್ ಅನ್ನ ಬಂದಲೆ ಮಲ್ಲಿಕಸಿ ಪ್ರೀತಿ ಅಕ್ಕ ಗಿಫ್ಟ್ ಉಂಡೆ ಕೇನೊಂದುಲ್ಲೇರು ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಸಿಂಪಲ್ ಅಣ್ಣ ಪಂತ್ ಎಲ್ತೊಂದುಲ್ಲೇರು ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ನಂಜಿ ಸಿಂಪಲ್ ಅಣ್ಣಗೆ ನೈಸ್ ಅಂತ ಹೇಳಿ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಲಾವಣ್ಯ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್ ಕೆಬಿಕ್ ಗುವೆಲ್ದ ರಿಂಗ್ ಪಾಡುಡು ಮಾತೇರ್ನಲ್ಲ ಲೈವ್ ಕೇನಾಡು ಅವಂದು ಗುವೆಲ್ದ ರಿಂಗ ಅವು ಗುವೆಲ್ದ ರಿಂಗ್ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಅಣ್ಣ ದಾದ ಅವಸ್ಥೆ ಮಾರ್ರೆ ಇರ್ನ ನಕ್ಕುರ್ ಲೆಕ್ಕ ಬರೆತಲ್ ನರ್ಸಿ ಯಾನ್ ಲವ್ ಲೆಟರ್ ಎನ್ನಿನಿ ಅವಕ್ಕ ಎನ್ನಿನಿ ಡಾಯ್ ಲವ್ ಲೆಟರ್ ಕೊರ್ಪೆರಿ ರೇಗು ಅವು ಅಂಚೆ ನಕಲ್ ಅಕ್ಷರ ಪೋದ್ ಮೆಡಿಕಲ್ ಕೊರ್ಲೆ ಮೆಡಿಕಲ್ ತಕ್ಲೆ ಮಾತಾಡ್ತಾ ಪಿನ್ ನಕಲ್ ಅಕ್ಷರ ಒಂಜಿ ಎಡ್ಡೆ ಡ್ರಾಪ್ಸ್ ಕೊಡ್ತಿಜೇರಾ ಕೆಬಿಕ್ ಪಾಡ್ರೆ ಒಂಜಿ ಕಾಸ್ಟ್ಲಿದ ಅವೇನ್ 2 ದಿನ ಪಾಡ್ದು ಬಕ್ಕ ಮಲ್ಲಿಕ ಸಿಸ್ನ ಲೈವ್ ಪೋಲೆ ಅಪಗಕ್ಕೆ ಸರಿ ಕೆಬಿಕ್ ಏನು ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಎಡ್ಡೆ ಡಾಕ್ಟರ್ ಉಲ್ಲೇರ ಈರ್ನ ಊರುಡು ಈ ಅಂಟಿದ ಸಂಗೀತ ಸಿಸ್ ಎಡ್ಡೆಲ್ಲೇರಿ ಮಸ್ತ್ ಎಡ್ಡೆಲ್ಲೇರಿ ಡಾಕ್ಟರ್ ಈ ಅಂಟಿಡೊಂಜಿ ಕೆಲ ಉಳ್ಳೇರು ಬತ್ತೆ ಥ್ಯಾಂಕ್ ಯು ಉದಯಣ್ಣ ಬಲೆ ಒಂದು ಖಾಲಿ ಅಣ್ಣ ಮಟನ್ ಖಾಲಿ ಅಣ್ಣ ಚೂರ್ ಬಿಸಿ ಅವೆ ಮಲ್ಲೆಜ್ಜಿ ಉದಯಣ್ಣ ಮಲ್ಲೆಜ್ಜಿ ಬತ್ತಾರತ್ತ ಖುಷಿ ಎಂಗ್ಳೀರೇನು ಬಲ ನೈಸ್ ಪನದುಲ್ಲೆ ನೈಸ್ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಕರಾವಳಿ ಫ್ಯಾನ್ಸ್ 198 ಅವರು ಬಂದು ನಮಸ್ಕಾರ ದೇವ್ರು ಅಂತ ಹೇಳ್ತಾರೆ ನಮಸ್ಕಾರ ಕರಾವಳಿ ಅವರೇ ವೆಲ್ಕಮ್ ಟು ಮೈ ಲೈವ್ ಹೇಗಿದ್ದೀರಾ ಕರಾವಳಿ ಅವರೇ ನಿಮ್ದು ಕಾಫಿ ಆಯ್ತಾ ಟೀ ಆಯ್ತಾ ಚಾ ಆಯ್ತಾ ಏನ್ ಕುಡಿದ್ರಿ ಏನ್ ತಿಂದ್ರಿ ಅಂತ ಹೇಳಿ ಲೈಕ್ ಡನ್ ಸೋ ಮಚ್ ಪ್ರೀತಿ ಸಿಸ್ ಮಲ್ಲಿಕಾ ಸಿಸ್ ಅರೆನತ್ತು ತುಯಿನ ಡಾಕ್ಟರ್ ಹಾರ್ಟ್ ಅಟ್ಯಾಕ್ ದಾಯಿ ಪ್ರೀತಿ ಸಿಸ್ ಕರಾವಳಿ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನಾನು ಸೂಪರ್ ಇದ್ದೇನೆ ಅಂತ ಹೇಳ್ತಾ ಇದ್ದಾರೆ ನಾವು ಕೂಡ ಸೂಪರ್ ಇದ್ದೇವೆ ಕರಾವಳಿಯವರೇ ಮಟನ್ ಉಂಡು ಮಸ್ತ್ ಆವು ದೀಲೆ ಒಂಜಿ 3 kg ದೀಲೆ ಬೋಡ ಜನ ಮಸ್ತುಲ್ಲೇರಿತ್ತೆ ಜನ ಮಸ್ತುಲ್ಲೇರು ಮಟನ್ ತಿಂದ್ರೆ ಮಲ್ಲಿಕಾ ಸಿಸ್ ಮಟನ್ ತಿನ್ಪರ ತೀರು ಪ್ರೀತಿ ಸಿಸ್ ಕೆಬಿನ್ ತೂಟ ಪೊನದುಲ್ಲೆ ಹೇಳ್ತಾ ಇದ್ದಾರೆ ಅವಳಲ್ಲಿ ಇವನಿಲ್ಲಿ ಮೇರ್ ಕರಾವಳಿದಾರ ಅವಳ ಅತ್ತಿಗೆ ಅವನಿಗೆ ಕರಾವಳಿ ಬ್ರದರ್ ಕರಾವಳಿ ಫ್ಯಾನ್ಸ್ ಅವರು ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ಕರಾವಳಿ ಅವರೇ ನೋಡಿ ಎಲ್ಲರಿಗೂ ಗಿಫ್ಟ್ ಬೇಕಂತೆ ಒಂದೊಂದು ಗಿಫ್ಟ್ ಕೊಟ್ಟು ಬಿಡಿ ಅವರ ವಿಡಿಯೋ ಡಾಕ್ಟರ್ ಅಟ್ಯಾಕ್ ಅತ್ತು ಜಂಬೋ ಸರ್ಕಸ್ ಆನೆ ತತ್ತದ ಇಡೆಗೆ ಬೈದಿರಿ ಬಂದು ಕಾಡಿಗೆ ಬಿಡುವೆ ಸಿಂಪಲ್ ಬಾಯ್
మటన్ తిన్ మళ్ళీ మల్లిక సిస్ మటన్ తినిపేరుగా ఇంకొంచెం కిలో మటన్ మల్లిక సిస్ కొంచెం కిలో మటన్ యావ్ ఒక సింపుల్ బాయ్ మటన్ తినిపు చేరు ఒక రంజిత్లో తినిపు చేరుಗೆ ನಮ್ಮನೆ ಪ್ರೀತಿ ಸಿಸ್ ಮಟನ್ ತಿನ್ಪಾರಾ ಕರಾವಳಿ ಸಿಸ್ ಡನ್ ರಿಟರ್ನ್ ಪ್ಲೀಸ್ ಪ್ರೀತಿ ಸಿಸ್ ಕರಾವಳಿ ಸಿಸ್ಟರ್ಗೆ ಬ್ರದರ್ಗೆ ಸಿಂಪಲ್ ಬಾಯ್ ಜಿಲ್ಲಾ ಬುಡ್ ಬಲ್ತೊಂದು ಲೇರು ಬಲಿಪೊಚ್ಚಿ ಸಿಂಪಲ್ ಬಾಯ್ ಬಲಿಪೊಚ್ಚಿ ಮೆಲ್ಲ ಪೋಲೆ ಗೀತಾ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಥ್ಯಾಂಕ್ ಯು ಕರಾವಳಿ ಬ್ರೋ ನಾ ಅಂದಿಯೇ ಬ್ರೋಗೆ ಮಲ್ಲಿಕಾ ಸಿಸ್ ಪತ್ತೊಂದು ಬರೋಡ ಮಟನ್ ಏನೊಂದು ಲೇರು ಉದಯಣ್ಣೆ ಹಾಯ್ ಗೀತಾ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಉದಯಣ್ಣ ನಮಸ್ತೆ ಪನ್ನೊಂದು ಲೇರು ಪ್ರೀತಿ ಸಿಸ್ ಗೀತಾ ಸಿಸ್ ಥ್ಯಾಂಕ್ ಯು ಎಂಕ್ ಮಾತೆಲ್ಲ ಒಂಜಿಕೆ ಮಲ್ಪುಲೆ ನಿಖಿಲ್ ನ ಪ್ರೀತಿ ಇದೆ ಪನ್ನೊಂದಿಲ್ಲ ಅಂದ್ರೆ ಪೂರೆಲ್ಲ ಎಲ್ಲರೂ ಮಲ್ಲಿಕಾ ಸಿಸ್ಗೆ ಕನೆಕ್ಟ್ ಆಗಿ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಸಪೋರ್ಟ್ ಮಾಡಿ ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿ ಎಲ್ಲರೂ ಬೇಗ ಆದಷ್ಟು ಬೇಗ ಮಲ್ಲಿಕಾ ಸಿಸ್ನ 1K ಮಾಡಿ ಎಲ್ಲರೂ ಪ್ರೀತಿ ಸಿಸ್ ನಾನು ಅವಳು ಅಲ್ಲ ಅವನು ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಗೀತಾ ಸಿಸ್ ಕರಾವಳಿ ಬ್ರೋ ಹೌದಾ ಅಂತ ಹೇಳ್ತಾ ಇದ್ದಾರೆ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ನಾನು ತಿಂತೀನಿ ಮಟನ್ ಹಾ 1 kg ಯಾವ್ಗೆ ನಮಕ್ 3 kg ಉಂಡಿಗೆ 4 kg ಇತ್ತನ್ಗೆ 1 kg ಮಲ್ತೇರ್ಗೆ ಒಂಜಿರಿಗ ಒಂಜ್ ಎಂಕ್ ಒಂಜಿ ಮಲ್ಲಿಕಾ ಸಿಸ್ಗೆ ಯಾವ ಎಂಕ್ ಮಸ್ತ್ ಇಷ್ಟ ಪನೊಂದುಲ್ಲೇರು ಮಲ್ಲಿಕಾ ಅಕ್ಕ ಮಟನ್ ಇಂಚಿನ ಸೈತಿನ ಪುನಂತ ಎತ್ತ ಸೂಪ್ ಮಲ್ತು ಬರ್ತಾರೆ ಎಂಚಿನೇ ಸಿಂಪಲ್ ಬಾಯ್ ಹಾಯ್ ಪ್ರೀತಿ ಸಿಸ್ ಪನೊಂದುಲ್ಲೇರು ಉದಯಣ್ಣ ಸೌಖ್ಯನಾ ಆಕೆನೊಂದುಲ್ಲೇರು ಪ್ರೀತಿ ಸಿಸ್ ಸಿಂಪಲ್ ಯಾನ ಅಂಚಿನ ಪರ್ಪುಜಿ ಅವು ಏರು ಪರ್ತೀನಿ ಆದಿಪ್ಪು ಪನೊಂದುಲ್ಲೇರು ಅವು ಸಿಂಪಲ್ ಬಾಯಿಯೇ ಪರ್ತೀನಿ ಬಾಕಿ ಏರ್ಲ ಕರಾವಳಿ ನಂದು ಕರಾವಳಿ ಬ್ರೋಗೆ ಕರಾವಳಿ ಈರು ಒಲ್ಪ ಉಡುಪಿ ಏಕೇನೊಂದುಲ್ಲೇರು ಪ್ರೀತಿ ಸಿಸ್ ಕರಾವಳಿ ಇದಾರೆ ಈರು ಉಡುಪಿದಾರ ಕರಾವಳಿ ನೀವು ಉಡುಪಿಯವರ ಮಲ್ಲಿಕಾ ಸಿಸ್ ಸೆಡ್ ಹಾಯ್ ಅಂತ ಬರ್ತಾ ಇದೆ ಯಾನದಾನ ಅಂಚಪ್ಪರಿರ ಕುಂಭಮೇಳ ಈರೆ ಪನ್ನತೆ ಬಕ್ಕ ಈರ್ ಪನ್ನ ಏರ್ಲ ಪರ್ಬೇರ ಈರೆ ಪರ್ಪುಜರ್ ಬಕ್ಕ ಬಾಕಿ ತಕ್ಕಳು ಪರ್ಬೇರ ಸಿಂಪಲ್ ಬಾಯ್ ಮಲ್ಲಿಕಾ ಕನೆಕ್ಟ್ ಡನ್ ಅಂತ ಹೇಳ್ತದೆ ಮಲ್ಲಿಕಾ ಸಿಸ್ ನಿಮ್ಗೆ ಕರಾವಳಿ ಅವರು ಕನೆಕ್ಟ್ ಆಗಿದ್ದಾರೆ ಅಂತೆ ಕರಾವಳಿ ಅವರೇ ನೀವು ಯಾವ ಊರು ನಿಮ್ದು ದಕ್ಷಿಣ ಕನ್ನಡ ಅವ್ರು ದಕ್ಷಿಣ ಕನ್ನಡದಲ್ಲಿ ಎಲ್ಲಿ ವಿಡಿಯೋಗೆ ಕಮೆಂಟ್ ಮಾಡಿ ರಿಟರ್ನ್ ಮಾಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ ಕಮೆಂಟ್ ಮಾಡಿದಿರಲ್ಲ ಕರಾವಳಿ ಅವರೇ ಮಲ್ಲಿಕಾ ಸಿಸ್ ಸಿಂಪಲ್ ಅಣ್ಣ NH ಬೊಲ್ಲಗ್ ದಕ್ಕುಗಾನ ದಕ್ಕುಗ ಬೊಲ್ಲಗ್ ದಕ್ಕುಗ ಎಲ್ಲ ಬರ್ಪೇನ್ ಕರಾವಳಿ ಒಲ್ಪದ ಆವಡ್ ಬೊಡ್ಡಿ ಈರು ಲೈವ್ ಮಾಡ್ತ ಅಯ್ಯೋ ಯಾನ್ಕೆ ನತ್ತು ಸಿಂಪಲ್ ಬಾಯಿ ಪ್ರೀತಿ ಸಿಸ್ಕೇನಿ ಒಲ್ಪದಾರನ್ ವಿಟ್ಲದಾರ್ ಕರಾವಳಿ ಹಾ ಕರಾವಳಿ ಬ್ರೋ ಪನ್ನೊಂದಿಲ್ಲ ಮಾಡಿದ್ದೇನೆ ಅಂತ ಆ ವಿಡಿಯೋಗೆ ಕಮೆಂಟ್ ಮಾಡಿದ್ದಾರೆ ಮಲ್ಲಿಕಾ ಸಿಸ್ ಇನ್ನು ನೀವು ರಿಟರ್ನ್ ಕೊಡ್ಬೇಕು ಅವರಿಗೆ ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ ವಿಡಿಯೋಗೆ ಕಮೆಂಟ್ ಮಾಡಿ ದಕ್ಷಿಣ ಕನ್ನಡ ಪಕೀರ ಅನ್ನ ಗುವೆಲುಪ್ಪುನಿ ಪನೊಂದುಲ್ಲೇರು ಸಿಂಪಲ್ ಬಾಯ್ ದಕ್ಷಿಣ ಕನ್ನಡ ಏತುಲ ಗುವೆಲುಂಡಿ ಒಂಜಿ ಗುವೆಲತ್ತುಪ್ಪುನು ಪ್ರೀತಿ ಸಿಸ್ ಬೊಲ್ಲಗ್ ದಕ್ಕಂಡ ಪಿರ ಬರು ಒಂದು ಬೊಲ್ಲಗ್ ದಕ್ಕಂಡ ಪಿರಲ ಬರ್ರ ಯಾವ ಅವು ಅವು ಎನ್ನ ಚತ್ತಿ ಯಾನು ಪನ್ನಿ ಎಂಗೊತ್ತುಜಿ ಪ್ರಿನ್ಸಸ್ ಯಾನೆನ್ನೆ ಚೋದಿ ಯಾನೆನ್ನೆ ಚೆಂಗೊತ್ತುಜಿ ಯಾನೆನ್ನೆ ಚೋದಿ ಎಡ್ಡಾಯ್ಜ ಪೊಲ್ಲೋಡು ದಕ್ಕೆರ ಯಾನದಾನೆ ಸೈತಿನ ಪೆರ್ಮರಿ ಅವೀರ್ ಪೆರ್ಮರಿಂದ ಎಕ್ಕಡ್ ಬಂತೀರ್ ಪ್ರೀತಿ ಸಿಸ್ ಆ ಮಲ್ಲಿಕಾ ಸಿಸ್ ಒಂದು ಬಾರು ಅರೆನು ಒಂಜಿ ಮೀನ್ಲ ಮುಟ್ಟ ಅರೆನು ಬೊಲ್ಲಲ ಪಿರ ಕಡಪುರು ಸಿಂಪಲ್ ಬಾಯ್ ಬರ್ಚಿಂದೆ ಗಲಟ್ಟು ಬರ್ಚಿಂದು ಪಿರ ಬನ್ನಗ ತಾರಾಯಿ ಕಡಪ ತಾರಾಯಿ ಕಲ್ಲೆ ಕಜಿಪ್ಪು ಕಾಪು
ಪ್ರೀತಿ ಕನೆಕ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಕರಾವಳಿ ಅವರು. ಥ್ಯಾಂಕ್ ಯು ಕರಾವಳಿ ಅವರು. ಎಲ್ಲರಿಗೂ ಕೂಡ ಕನೆಕ್ಟ್ ಆಗಿ ಅವರು ರಿಟರ್ನ್ ಮಾಡ್ತಾರೆ. ವಿಡಿಯೋ ನೋಡಿ ಕಮೆಂಟ್ ವಿಡಿಯೋಗೆ ಕಮೆಂಟ್ ಮಾಡಿ, ಅವರು ಕಮೆಂಟ್ ಮಾಡಿ ಕಮೆಂಟ್ ನೋಡಿ ರಿಟರ್ನ್ ಮಾಡ್ತಾರೆ. ಹಾಗೆ ಸಿಂಪಲ್ ಬಾಯ್ ಇದ್ದಾರೆ. థ్యాంక్ యూ కరావళి బ్రో ಅಂತ ಹೇಳ್ತಾ ಇದೆ. ಸಿಂಪಲ್ ಅಣ್ಣ ಪನೊಂದುಲ್ಲೇರು ತೆಲ್ತೊಂದುಲ್ಲೇರು ಪ್ರೀತಿಸಿಸಿ ಇತ್ತೆ ಬೊಲ್ಲೋಡು ಪೋಂಡಲ ಅಂಜೋನು ಏರ್ಲ ಕೊನಪುಜಿ ಅಂಜೋ ತಾರಾಯ ಪತ್ತೊಂದು ಬರ್ಪುಡ್ಗೆ ಕಚ್ಚಿಪು ಪೊಂಚೋ ಓಲಾ ಬೊರ್ಚಿ ಅತಿ ತಾರಾಗ ರೇಟ್ ಜಾಸ್ತಿ ಉಂಡದೆ ದಾಯ ಬೊರ್ಚಿ ಬರೋಡು ಧರ್ಮೊಟ್ಟಿಗೆ ನೀರು ಕಮ್ಮಿ ಬಂದಾಗ ಆ ತಾರ ಹಿಡಿಯ ಮಂಡೆ ಒಡೆಪುವೆ. ಅಯ್ಯೋ ದೇವ್ರೆ ಯಾನೇ ಲೆಹಂಗ ಬರೋದುಲ್ಲೇರು. ನಮಸ್ತೆ ಮರ್ಲಿನ್ ತುಳುನಾಡು ಬಂದ್ರು. ನಮಸ್ತೆ ಕರಾವಳಿ ಅದು ನೀವೇ ಅಲ್ವಾ ತುಳುನಾಡು ಅಂತ? MARL ಇನ್ ತುಳುನಾಡು ನೀವೇ ಅಲ್ವಾ ಕರಾವಳಿ ಅವರೇ? ಪ್ರೀತಿಸಿಸ್ ಬೇತೆದಾಲ ಆಪ್ಷನ್ ಉಂಡ ಬೇತೆದಾಲ ಆಪ್ಷನ್ ಇಜ್ಜಿ ಬರ್ಸೈತೆ ಬರ್ಸಲ ಇಜ್ಜಿ ಒಳ್ಳೊಳ್ಳೆ ಎಂಚ ಉಡ್ಪಿನಮ್ಮ ಐಸರ್ ಮಾಡ್ದಿಕ್ಕ ನಾನ್ ಅವ್ಯ ಉಂಡಾ ಕೇನೊಂದುಲ್ಲೇರು ಮಲಿಕಾ ಸಿಸ್ ಕಾಪುಡಿ ಇಜ್ಜಿ ಒಕ್ಕಡೆ ಹೌದು. ಆ ಕರಾವಳಿ ಅವರದ್ದು ಇನ್ನೊಂದು ಐಡಿಯಲ್ಲಿ ಬಂದಿದ್ದಾರೆ. ಕನೆಕ್ಟ್ ಆಗುವವರು ಕನೆಕ್ಟ್ ಆಗಿ. ಎದುರಿದ್ದರೂ ನೀ ದೂರ ಕಣೆ, ದೂರಾದರೂ ನೀ ಸನಿಹ ಕಣೆ, ನಂಗೂನು ಗೊತ್ತು ನಿಂಗೂನು ಗೊತ್ತು ಐಸಿಡಿಯರಿ ಅಂದಾನೆ ಹೋದ್ರೆ ಅವ್ರ ಹೌದಾಯಿ ಮಕ್ಕ ಬೊಲ್ಲೋಡ ಆಪುಚ್ಚಿಗೆ ಐರೆಗೆ ಬೊಲ್ಲೋಡಿ ಇರ್ಪೋವರ್ಗೆ ತಾನೇ ಪತ್ತ ಬರ್ಪರ ಐಸಾವ ಅಂದು ಬಲಿಪಚ್ಚಿ ಯಾರೊಂದು ರಡ್ಡು ಲೈನ್ ಪದ್ಯ ಬಂಡಲ್ಲಿ ಜಿಯಾಜೋ ಬಲಿಪುಡು ಸುರುದಂತೆ. ತಕದಿಮಿದಂತದ ಬೊಂಬೆ ಸೌಂದರ್ಯದ ನೂರಂಬೆ ಗುರಂಬೆ. ತುಳುನಾಡು ವಿಡಿಯೋ ನೋಡಿ ಕಮೆಂಟ್ ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ. ತುಳುನಾಡು ಅವರೇ ಅವರದ್ದು ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಮಲ್ಲಿಕಾ ಸಿಸ್ನದು, ಅವರು ನಿಮ್ಗೆ ರಿಟರ್ನ್ ಮಾಡ್ತಾರೆ. ಮತ್ತೆ ಬೊಲ್ಲಾಳಿ ದಕ್ಕೆರ್ ನಿಕುಲು ಒಟ್ಟಿಗೆ ಬರುವಾರು ಎಂಕಲ್ ಮೂಜಲ್ನ ರೆಡಿ ಇಲ್ಲ ಇತ್ತೆ ಯಾನ್ ಮಲ್ಲಿಕಾ ಸಿಸ್ ಬಕ ಪ್ರೀತಿ ಸಿಸ್ ಮೂಜಲ್ನ ದಕ್ಕೆರ್ ಬರ್ಪ ಲೆಮನ್ ಇರ್ ವೆಯ್ಟ್ ಜಾಸ್ತಿ ಇಲ್ಲ ರತೆ ದಕ್ಕೊಡತ ಒಂತಿ ಒಂಡೆ ಬತ್ತನ್ವೆ ಒರ್ತಿ ಕಾರ್ ಬತ್ತನ್ವ ಒರ್ತಿ ಕೈ ಬತ್ತೊಂದು ದಕ್ಕದು ಉಲ್ಪ ಕಡಲ್ಲ. ಮಲ್ಲಿಕಾ ಕನೆಕ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ತುಳುನಾಡವರು. ಗಿಫ್ಟ್ ಕೊಟ್ಟವರು ಕಮೆಂಟ್ ಮಾಡಿ ರಿಟರ್ನ್ ಮಾಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ. ಗಿಫ್ಟ್ ಕೊಡುವವರು ವಿಡಿಯೋಗೆ ಕಮೆಂಟ್ ಹಾಕಿ ಮತ್ತೆ ಅವರು ರಿಟರ್ನ್ ಗಿಫ್ಟ್ ಕೊಡ್ತಾರೆ ಹೋಗುವಾಗ ನಿಮ್ಗೆ. ನಾನಿನ್ನ ಕನಸಿಗೆ ಚಂದಾದಾರನು, ಚಂದ ಬಾಕಿ ನೀಡಲು ಬಂದೇ ಬರುವೆನು, ನಾನೇರ ಹೃದಯದ ವರದಿಗಾರನು, ನಿನ್ನ ಕಂಡ ಕ್ಷಣದನೇ ಮಾತೆ ಮರೆವೆನು. ಪ್ರೀತಿ ಕನೆಕ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಮರ್ಲಿನ್ ತುಳುನಾಡು ಅವರು ಹೇಳ್ತಾ ಇದ್ದಾರೆ ಕನೆಕ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಬೇಡ ಬೇಡ ಸಾಂಗ್ ಬೇಡ, ಓಕೆ ಸಾಂಗ್ ಬೇಡ, ಬೇಗ ಬೇಗ ಕಮೆಂಟ್ ಮಾಡಿ. ಕಮೆಂಟ್ ಬರ್ಲದಿದ್ರೆ ಸಾಂಗ್ ಬರ್ತದೆ ಬಾಯಲ್ಲಿ.
ಸೂಪರ್ ಸಾಂಗ್ಸ್ ಅಂತ ಹೇಳಿ ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್, ಥ್ಯಾಂಕ್ ಯು. ನೀನು ನಮ್ಮನ್ನಾಗಲಿ ಹಿಂದೆ 1 ವರ್ಷ ಸಂದರು ನಿಮ್ಮ ನೆನಪು ಸದಾ ಬಟ್ಟಲಿನಲ್ಲಿ ಇರುತ್ತದೆ. ಇತಿ ನಿಮ್ಮ ವಿಶ್ವಾಸಿ ಸಂಗೀತ ಎನ್ನ ಪೊಡದ ತೀರ್ತು ಇಂಚ ಬರೇವೇರು ನಮ್ಮ ಸಂಗು ಇರೋ ಮಂಡೆ ಅಚ್ಚ ಯಾಂದಾಗ ಬರೀತೀನಿ ಯಾನ್ ಬರೀಪು ಜಂಚ ಅವು ಎಂಕ್ ಇಷ್ಟ ಜಂಚ ಅವರ ಅಲ್ಪನ ಮಾತೆಲ್ಲ ಖುಷಿ ಟುಪ್ಪೊಡು ಏರೆಗ್ಲ ದಾಲ ಯಾತೆ ಬಡ್ತೀನಿ ನಾನು. ಸಿಂಪಲ್ ಬಾಯ್ ಓಡ್ತಾ ಇದ್ದಾರೆ, ಓಡ್ಬೇಡಿ ಸಿಂಪಲ್ ಬಾಯ್. ನಾರಾಯಣ ಮೇಸ್ತ್ರಿ ಬಂದ್ರು, ಹಾಯ್ ನಮಸ್ತೆ ನಾರಾಯಣ ಮೇಸ್ತ್ರಿ ಅವರೇ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ನಾರಾಯಣ ಮೇಸ್ತ್ರಿ ಅವರು ನೀವು ಬಂದಿದ್ದೀರಾ ಮೊದಲು ನನ್ನ ಲೈವಿಗೆ? ನಿಂಗೆ ಯಾರಂತ ಗೊತ್ತಾಗ್ಲಿಲ್ಲ ನಾರಾಯಣ ಅವರೇ. ಪರವಾಗಿಲ್ಲ, ವೆಲ್ಕಮ್ ಟು ಮೈ ಲೈವ್. ನೋಡಿ ನಾರಾಯಣ ಮೇಸ್ತ್ರಿ ಅವರು ಬಂದ್ರು, ಅವರಿಗೆ ಕೂಡ ಕನೆಕ್ಟ್ ಆಗಿ ಸಪೋರ್ಟ್ ಮಾಡಿ, ವಿಡಿಯೋಗೆ ಕಮೆಂಟ್ ಮಾಡಿ. ನಾರಾಯಣ ಮೇಸ್ತ್ರಿ ಅವರಲ್ಲಿ ಸಿಂಪಲ್ ಬಾಯ್ ಇದ್ದಾರೆ, ಪ್ರೀತಿ ಸಿಸ್ ಇದ್ದಾರೆ, ಮಲ್ಲಿಕಾ ಸಿಸ್ ಇದ್ದಾರೆ, ಮತ್ತೆ ಕರಾವಳಿ ಅವರಿದ್ದಾರೆ. ಎಲ್ಲರಿಗೂ ಕನೆಕ್ಟ್ ಆಗಿ ಆಯ್ತಾ. ಏರ್ಲ ಇಜ್ಜಿರು ದಾಯೇ ಸಿಂಪಲ್ ಬಾಯ್ ಉಳ್ಳತೆ ಅನುಲ್ಲ ಯಾರು ನಮ್ಮವರು ಅಗಲಿದ್ದು ಅತ್ತು ಆರು ಅವಂದು ನನ ದುಮ್ಮುದ ಎನ್ನಿನ ಯಾರು ಮಲ್ಲಿಕಾ ಸಿಸ್ ಅಗಲಿಲ್ಲ ಯಾರು ಕೂಡ. ಅಯ್ಯೋ ದೇವ, ಈ ಸಿಂಪಲ್ ಬಾಯ್ ಯಾಪೇ ಪದ ಪನ್ಪುಡು. ಮಲ್ಲಿಕಾ ಕನೆಕ್ಟ್ ಡನ್. ನಾನು ಕರಾವಳಿ. ಓ ನಾರಾಯಣ ಮೇಸ್ತ್ರಿ ಅವರೇ, ನೀವು ಕರಾವಳಿಯವರ? ಓಕೆ ಓಕೆ, ಹೌದು ಅದಕ್ಕೆ ನನ್ಗೆ ಗೊತ್ತಾಗಿದೆ ನೀವು ಬಂದಿದ್ರಲ್ಲ. ನೋಡಿ ಕರಾವಳಿ ಅವರ ಇನ್ನೊಂದು ಐಡಿ ನಾರಾಯಣ ಮೇಸ್ತ್ರಿ ಅಂತ ಕನೆಕ್ಟ್ ಆಗಿ ಆಯ್ತಾ. ಅವರಿಗೆ ಅವರ ಮಲ್ಲಿಕಾ ಸಿಸ್ ಅವರು ಕನೆಕ್ಟ್ ಆಗ್ತಾರೆ ನಿಮ್ಗೆ. ಪ್ರೀತಿ ಅಕ್ಕ ಜಂಜಿ ಪತ್ತರ ಪೋದಿಪ್ಪೊಡು ಉಪ್ಪೊಡು ಉಪ್ಪೊಡು ಅರೆಗೆ ಬೈಯದ ಕಜ್ಜಿ ಪೌಡ. ಓಕೆ, ವಿಡಿಯೋಗೆ ಕಮೆಂಟ್ ಮಾಡಿ, ರಿಟರ್ನ್ ಮಾಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಅಗಲಿದ್ದು ನಿಮ್ಮ ಅಜ್ಜಿ ಮಲ್ಲಿಕಕ್ಕ ಬನೊಳ್ಳೆರು ಬೊರ್ಚಿ ದಾಯೆ ಸಿಂಪಲ್ ಬಾಯ್, ಬೇಡ ಅದೆಲ್ಲ. ಅವು ಟಾಪಿಗೆ ಬೊರ್ಚಿ ಸಿಂಪಲ್ ಬಾಯ್, ಬೇರೆ ಬೇರೆ ಸಿಂಪಲ್ ಬಾಯ್, ಬೇರೆ ಬೇರೆ ವಿಷಯ. ನನಗೆ ನನ್ನ ಚಾನಲ್ ಮಾತ್ರ ಕೊಟ್ಟರೆ ಸಾಕು. ಕರಾವಳಿ ಫ್ಯಾನ್ಸಿಗೆ 190. ಓಕೆ ಓಕೆ, ನೋಡಿ ಇವರಿಗೆ ನಾರಾಯಣ ಮೇಸ್ತ್ರಿ ಇದಾರಲ್ಲ, ಅವ್ರದ್ದು ಚಾನಲ್ ಉಂಟಲ್ಲ ಕರಾವಳಿ ಫ್ಯಾನ್ಸ್, ಅದಕ್ಕೆ ನೀವು ಕೊಟ್ರೆ ಸಾಕಂತೆ. ಪೊಂಜೋಗು ಕಜಿಪು ಮಲ್ತು ಬರ್ರೆ ಆ ಪೂಜಾ ಆರ್ ಬೈಯಣ್ಣ ಕಜಿಪು ಮಲ್ಪೇರು ಮದ್ದೆಲ್ಲ ಕಜಿಪು ಮಲ್ಪೇರು ಸಿಂಪಲ್ ಬಾಯ್. ಆರ್ ಎಂಕಲ್ಲ ಕನೆ ಎಂಕುಲ್ ಲಂಚಿನ ಹೊರ ಮಧ್ಯಾಹ್ನ ಮಲ್ಪ ಬೈಯಳ್ಳ ಮಲ್ಪ ಆರ್ ಲಂಚಿನ ಮಧ್ಯಾಹ್ನ ಮಲ್ಪೇರು ಬೈಯಳ್ಳ ಮಲ್ಪೇರು ಅಂಚ. ಮಲ್ಲಿಕಾ ಅಕ್ಕನ ಮುಖದಲ್ಲಿ ಟೊಮೆಟೊ ಇದೆ ಪನದಲ್ಲಿ ಓಲು ಎಂಕು ತೋಜ್ಜಿ. ಓ ಸಿಂಪಲ್ ಬಾಯ್ ಇತ್ತ ನೀವು ಜೋರ್ ಬರ್ಸ ಬರ್ರಿ ಉಂಡು ಆತ್ ಮಲ್ಲ ಮುಗಲ್ ಪಾರ್ದನು. ಮಲ್ಲಿಕಕ್ಕ ಪಾಪ ಈರೆಗ್ ಎಡ್ಡೆ ಅವಡು ಪನೊಂದುಲ್ಲೇರು ರಂಜಿತ್ ಈರು ಮುಖ್ಯರೆ ಕಜಿಪು ಓಲ್ ಮಲ್ಪುಡಿ ಬಕೈನೆ ಮಲ್ಪುಡು ಮುಖ್ಯರೆ ಕಜಿಪೆ ಮಲ್ಪುಡಿ ಎಂಗುಲು ಕಜಿಪುಲ ಉಪ್ಪುಲ ಉಂಟುಂಡು ಅಂಕಲು. ಸಿಂಪಲ್ ಬಾಯ್ ಓಡ್ತಾ ಇದ್ದಾರೆ, ಕೊಡುವುದಾದರೆ ಇದಕ್ಕೆ ಕೊಡಿ. ಓಕೆ, ನೋಡಿ ಕರಾವಳಿಯವರಿಗೆ, ಕರಾವಳಿ ಫ್ಯಾನ್ಸ್ ಉಂಟಲ್ಲ ಅದಕ್ಕೆ ಕೊಡಿ ಆಯ್ತಾ. ಅವರು 3 ಐಡಿಯಲ್ಲಿ ಬಂದ್ರು, ಒಂದು ತುಳುನಾಡು ಮತ್ತೊಂದು ನಾರಾಯಣ ಮೇಸ್ತ್ರಿ ಉಂಟಲ್ಲ ಅದಕ್ಕೆಲ್ಲ ಬೇಡಂತೆ, ಇದಕ್ಕೆ ಕೊಡಿ ಆಯ್ತಾ ಕರಾವಳಿ ಫ್ಯಾನ್ಸ್ಗೆ. ರಂಜಿತ್ ಅನ್ನ ದಾದ ಪಾಪ ಕೇನೊಂದುಲ್ಲೇರು ಮಲ್ಲಿಕಕ್ಕ ಜಂಪೈರ್ಗೆ ಇಲ್ಲ, ಮಲ್ಲಿಕಕ್ಕ ಇದ್ದಾರೆ ಕಾಣ್ಬೇಕು. ಮಲ್ಲಿಕಾ ಮೇಡಮ್ 3 ಗಿಫ್ಟ್ ಕೊಟ್ಟೆ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಾ ಸಿಸ್ ನಿಮ್ಗೆ ಕರಾವಳಿ ಅವರು 3 ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ. ಒಂದು ತುಳುನಾಡು ಐಡಿಯಲ್ಲಿ, ಮತ್ತೊಂದು ನಾರಾಯಣ ಮೇಸ್ತ್ರಿ ಆಯ್ತಾ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್. ಫ್ಯಾನ್ ಗಿಫ್ಟ್ ಕೊಟ್ಟೆ ಥ್ಯಾಂಕ್ ಯು ಅಂತ ಹೇಳ್ತಾ ಇದ್ದಾರೆ. ಸೆಡ್ ಹಾಯ್ ಅಂದ್ ಬರ್ಸ ಬರೋನುಂಡು ಅಂದೇ ಸಿಂಪಲ್ ಬಾಯ್ ಮುಲ್ಪ ಜೋರ್ ಮುಗಲ್ ಪಾಡ್ದನು ಓಲಾ ಬರ್ಸ ಬರೋನುಂಡು ಫುಲ್ ಮುಗಲುಂಡು. ಕರ್ಮ ಸೂಪರ್ ಈರೆ ಸೂಪರ್ ಬಡಿಯಾರ್ ಮಕು
ವಾ ಕರ್ಮ ಸೂಪರ್ ದಾದಿ ಬಾಬಾ ಬಚ್ಚಿ ಬಕ್ಕದಾದ ಬಿಸ್ಕೆಟ್ ತಿಂದು ಜನ ನಾನೇ ಬಣ್ಣು ಉಂಡು ತಿನ್ಪು ಬಣ್ಣು ತಿನ್ನಿಯಾ ದಾಲು ತಿನ್ಸಿ ಶಾಲೆಗೆ ಬರ್ತದೆ ದಾದಿಕ್ ದಾದಾಪು ದಾಲ ಆಪಿದ ಎಲ್ಲಕ್ಕದು ಹೋಮ್ವರ್ಕ್ ಬಂದು ಪೋ ಯಾನ್ ಬರ್ಪೆ ಬಕ್ಕ ತಿರ್ತು ಪೋಯ್ ಅಮ್ಮಮ್ಮ ನಡೆ ಪೋಯ್ ಅಮ್ಮಮ್ಮ ನಡೆ ಪೋಯ್ ಅವ ಟ್ರಾವೆಲ್ ಟ್ರಾವೆಲರ್ ಫ್ರಮ್ ಕನ್ಯಾನ್ ಅಂತ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಟ್ರಾವೆಲರ್ ಅವರ್ ಥ್ಯಾಂಕ್ ಯು ಸೋ ಮಚ್ ಕನ್ಯಾದವರು ಬಂದ್ರು ಯಾರಿದು ಅಂತ ಗೊತ್ತಿಲ್ಲ ನನ್ಗೆ ತತ್ತದ ಬರೇನಿ ಸೂಪರ್ ಅಂದ್ ತತ್ತದ ಬರೇನ ಓಕೆ ಮಲ್ಲೆಜ್ಜಿ ಸಿಂಪಲ್ ಬಾಯ್ ಎಂಕುಲ್ ದೆತೋನು ಅವೇನು ಸೂಪರ್ ನವೆ ಈ ತತ್ತದ ಬರೇನ ಮಲ್ಲೆಜ್ಜಿ ಎಂಕುಲು ದೆತೋ ನಾಣಿತ್ತೆ ನನ್ನ ಪಿರ ಕೊರ್ರೆ ಪೂಜೆ ದಾದ ಗಮ್ಮತ್ತುಂಡು ದಾಲ ಗಮ್ಮತ್ತಿಜ್ಜಿ ಟ್ರಾವೆಲರ್ ಅವರೇ ಗಮ್ಮತ್ ದಾಲೆ ಜಿನಿತ್ತ ಸಿಂಪಲ್ ಬಾಯ್ ಬೊಲ್ಲೋಡು ಬಿಟ್ರೆ ಪಂದು ಪೋಯರು ಪ್ರಿಚ್ ಸಿಸ್ ಸಿಸ್ ಪಿನ್ ಮಲ್ಪ್ಲೆ ಬರೋದಲ್ಲೇರು ಓಕೆ ಮಲ್ಲಿಕಾ ಸಿಸ್ ಓಕೆ ಏನ್ನ ಸ್ಮಾರ್ಟ್ ಬಜಾರ್ದ ಅವು ಆಚೀರ ಉಂಟಲ್ಲ ಸ್ಮಾರ್ಟ್ ಬಜಾರ್ದ ಹೆಂಗ್ ಗೊತ್ತಿಜ್ಜಿ ಪಪ್ಪಡಕ್ಕೇನು ಪಪ್ಪ ಒಳ್ಳಿರತ್ತವಳು ಕನ್ಯಾನ್ ಮಾರ್ರೆ ಸರಿ ಓದುಲೆ ಪೊನದುಲ್ಲೇರು ಕನ್ಯಾನ ಓಕೆ ಕನ್ಯಾನ ಗಮ್ಮತ್ತುಂಡೆ ಇಜ್ಜಿ ಚಕ್ಕುಲಿ ಸಿಸ್ ಬರ್ಪೆತ್ತೆ ಚೂರ್ ಬೀಸ್ ಓಕೆ ಮಲ್ಲಿಕಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಈ ರೆಕಾರ್ಡ್ ಬರ್ತದೆ ಇಂಚ ಲೈವ್ ಉಡುಲ್ಲಾರ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ರಂತಿನ ಲೈವ್ ಬರ್ರೆ ಇಜ್ಜಿ ಬರ್ಪೆ ಅವೆ ಎಲ್ಲರಿಂಚ ಮಾತೇನ ಲೈವ್ ಬರ್ಪೆ ಮಲ್ಲಿಕಾ ಮೇಡಮ್ ಕನೆಕ್ಟ್ ನಾನ್ ಕರಾವಳಿ ಕರಾವಳಿ ಅವರ ಟ್ರಾವೆಲರ್ ಅಂತ ಕರಾವಳಿ ಅವ್ರದ್ದು ಇನ್ನೊಂದು ಐಡಿಯಲ್ಲಿ ಕೊಟ್ಟಿದ್ದಾರೆ ಅಂತೆ ಮಲ್ಲಿಕಾ ಸಿಸ್ ನಿಮ್ಗೆ ಮಲ್ಲಿಕಾ ಅಕ್ಕನ ನೇಲ್ಪಯ ಬೊಲ್ಲಗು ಬುಡಿಯರ ಆನಾಗ ಬರ್ತೆ ಮಲ್ಲಿಕಾ ಸಿಸ್ ಬೊಲ್ಲಗು ಬುಡಿಯರ ಆನಾಗ ಬರ್ಕ ಅಪ್ಪಗಳನ್ನ ಕೆಬಿ ಸರಿಯಾಪಡ ತೂಕ ಬೊಲ್ಲುಡ್ದ ಆದ ಪಿಂಡ ಬಿಡ್ಪುನ ಪ್ರೀತಿ ಸಿಜ್ಜೆರ್ ಅಕ್ಕಡೆ ಪಂದು ಪೋಯರು ಬೊಲ್ಲೋಡು ಬಿಟ್ರೆ ದಾದ ಬಿಡ್ಪಿದ ಎಂಕಲ ಗೊತ್ತುಜಿ ಲೂಸಿ ಅಭಿಮಾನಿ 143 ಇದು ಕೂಡ ಕರಾವಳಿಯವರ ನನ್ಗೆ ಕೂಡ ಕೊಡಿ ಆಯ್ತಾ ಗಿಫ್ಟ್ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಲೂಸಿ ಅಭಿಮಾನಿ ಅವರು ಬಂದ್ರು ನೆನಪನೆ ಇವತ್ತು ಗಿಫ್ಟ್ಗಳ ಸುರಿಮಳೆ ಕರಾವಳಿ ಕಡೆಯಿಂದ ಎಂಕ ಗಿಫ್ಟ್ ಕೊರ್ಪಾಲೆ ನ್ಯೂ ಮೆಂಬರ್ ನಕ್ಲಡ ಬತ್ತಂಡ ಸಂಗೀತ ಓಕೆ ಮಲ್ಲಿಕಾ ಸಿಸ್ ಖಂಡಿತ ಕೊರ್ಪಾಗ ಇತ್ತೆರೆಗ ಮೇರೆ ಕರಾವಳಿದಾರ ಕೊರಿಯರ್ ಅವೆ 4 ಗಿಫ್ಟ್ ಕೊರಿಯರ್ಗೆ ತೂಲೆ ಅವೆ ಈ ಸಿಂಪಲ್ ಬಾಯ್ ഞാൻ ಬಾಯ್ಡ್ ಚೂರ್ ಟಂಟಾನ ಅಂಚ ಪಂಡ್ರಿನ ಇಜ್ಜಿ ಬಲಿಪುನ ಬಲಿಪುನ ಮಾರ್ರೆ ಬರ್ಸಾರ್ಪು ಮೆಲ್ಲ ಬೊಲ್ಲೋಡು ಪೋವರ್ ಮಲ್ಲಿಕಾ ಮೇಡಮ್ ಕನೆಕ್ಟ್ ನಾನ್ ಕರಾವಳಿ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ 4-5 ಐಡಿಯಲ್ಲಿ ಕೊಟ್ರ ಅಂತ ಮಲ್ಲಿಕಾ ಸಿಸ್ ನಿಮ್ಗೆ 1K ಆಯ್ತಾ ಕನಸೋ ಇದು 5 ಗಿಫ್ಟ್ ಡನ್ ಅಂತ ಹೇಳ್ದೆ ಥ್ಯಾಂಕ್ ಯು ಅಭಿಮಾನಿ ಅವರೇ ಮತ್ತೆ ಕರಾವಳಿ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಲೈವ್ಗೆ ಬಂದು ಎಲ್ಲರಿಗೆ ಗಿಫ್ಟ್ ಕೊಟ್ಟದಕ್ಕೆ ಥ್ಯಾಂಕ್ ಯು ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿ ಕನೆಕ್ಟ್ ಆಗಿ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ವಾನಮ್ನೆ ಗಾಳಿಯ ಪೂರ ನಟ್ಟು
God. ನಿನ ನೆನಪಲೇ ನಾ ಕಳೆದೋಗುವೆ ಅದು ಎಲ್ಲಿಯೇ ನಾನಿದ್ದನು. ಓ ಮಳೆ ಮಳೆ ನಿಮಗೂ ಕನೆಕ್ಟ್ ಡನ್ ಅಂತೇಳಿ. ಥ್ಯಾಂಕ್ ಯು ಸೋ ಮಚ್ ಲೂಸಿ ಅಭಿಮಾನಿ ಅವರೇ, ಥ್ಯಾಂಕ್ ಯು. ಕರಾವಳಿ ಅವರೇ ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲರಿಗೂ ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನಿಮ್ದು ಮೌನ ಆಗಿದೆಯಾ ಚಾನಲ್ ಕರಾವಳಿ ಅವರೇ? ಗಿರಿಜಾ ಆರಾಧ್ಯ ಅವರು ಬಂದ್ರು. ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಗಿರಿಜಾ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ನೋಡಿ ಗಿರಿಜಾ ಅವರಲ್ಲಿ ನಮ್ದು ಮಲ್ಲಿಕಾ ಸಿಸ್ ಇದ್ದಾರೆ, ಅವರಿಗೆ ಕೂಡ ಕನೆಕ್ಟ್ ಆಗಿ. ಮತ್ತೆ ಸಿಂಪಲ್ ಬಾಯ್ ಇದ್ದಾರೆ, ಪ್ರೀತಿ ಸಿಸ್ ಇದ್ದಾರೆ. ಯಾರಿಗೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಎಲ್ಲರಿಗೂ ಕನೆಕ್ಟ್ ಆಗಿ ಆಯ್ತಾ. ಯಾನ್ ಉಲ್ಲೆ ಪನದಲ್ಲಿ ಉಲ್ಲರ್ ಉಲ್ಲರ್ ಮತ್ತೆ ಮಲ್ಲಿಕಾ ಸಿಸ್ ಪೋದ್ ಬರ್ಪೇರಿಗೆ ಬೊಲ್ಲೋಡ್ ಬಿಡ್ರಿ ಕತೆ ಆಯ್ಕಾರಿ ಇರು ಬನ್ನ ಬರ್ಪೆ ಅಂತೀರು. ರಂಜಿತ್ ಎಲ್ಲರೂ ಎಲ್ಲಿದ್ದೀರಾ? ಎಲ್ಲರೂ ನಾನಿರ್ಲಿದ್ದೇನೆ ರಂಜಿತ್. ಮತ್ತೆ ಒಬ್ಬೊಬ್ಬರು ಇದ್ದಾರೆ. ಪ್ರೀತಿ ಸಿಸ್ ಬಂದ್ರು. ಗಿರಿಜಾ ಅವರು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಗಿರಿಜಾ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ರಂಜಿತ್ ಚಾ ಆಯ್ತಾ ಕೇಳ್ತಾ ಇದ್ದಾರೆ. ಗಿರಿಜಾ ಓಕೆ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಾ ಇಸ್ ಗಾನ್ ಪೆಹಲೆ ಕಾ ಚಕ್ತಾದಿ. ಬೊಲ್ಲೋಡು ಬುಡ್ಕ ಮಲ್ಲಿಕಾ ಸಿಸ್ ಬರ್ಪೆ ಬಂದು ಪೋಯರು ಸಿಂಪಲ್ ಬೊಲ್ಲೋಡು ಬುಡ್ಡು ಪ್ರೀತಿ ಅಕ್ಕ ಚಾಪಾಡ್ತು ಜೀರ್ಣ ಅಂಡೆ ಏಕೇನೊಂದು ಲೇರು. ಗಿರಿಜಾ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಗಿರಿಜಾ ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಲಾಗ ಆತಂಡೆ ರಂಜಿತ್ ಪನದೊಲ್ಲೇರು ಚಾ ಒಂದಿನಕ್ಕಲು ಬೇಗ ಬೇಗ ಚಾ ಪಡ್ದು ಲೈವ್ಗೂ ಬಲೆ ಎಂಗಲ್ ಅಲ್ಪ ಜೋರು ಬರ್ಸ ಬರ್ಪಿನ ಎಲ್ಲ ಮುನ್ಸೂಚನೆ ಇದೆ. ಭಾರಿ ಗಾಳಿ ಉಂಟು, ಗಾಳಿ ಗಾಳಿ ತುಲೆ ಗಾಳಿ ಭಯಂಕರ ಗಾಳಿ ಉಂಡಿಗೆ. ಗಾಳಿ ಪುರ ಅನ್ಬೇಕು ಮರ ತುಲೆ ಗಾಳಿ ಭಯಂಕರ ಗಾಳಿಂಡು ಬಸ್ಸಲ್ಲಿ ಜೋರು ಬರ್ಪುನ ಆಗುತ್ತೆ. ಮಲ್ಲಿಕಾ ಸಿಸ್ ಅಂತ ಕರಿತಾ ಇದ್ದಾರೆ. ಪ್ರಸಾದ್ ಅವ್ರು ಬಂದ್ರು. ಹೂ ಅಂತ ಹೇಳ್ತಾರೆ. ಪ್ರಸಾದನ್ನೇ ಒಡೆ ಪೋಯ್ ನೀರು ಪ್ರೀತಿ ಈರಿಜ್ಜನೆ ಯಾನ್ ಎಂಚೆ ಕೊಡು ಪನದುಲ್ಲೇರು ಆತಂಡೆ ರಂಜಿತ್ ಪನಂದ್ರೆ. ಪ್ರಸಾದನ್ ಎಲ್ಲಿಗೆ ಹೋಗಿದ್ದಿ ನೀವು? ಎಬ್ಬೆ ರಂಜಿತ್ ಮಂಡೆ ಅವ್ ಡೈಲಾಗ್ ಪ್ರೀತಿ ಸಿಸ್ ಅವು. ಪ್ರಸಾದ್ ಗೂ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಬರ್ಸ ಬರಡು ಗಟ್ಟಿಡು ಜೆಪ್ಪರ ಆಪುಂಡು ಕಾಂಡೆ ಮಟ್ಟ ಒಂದಿಯೇ ಪ್ರೀತಿ ಸಿಸ್ ಈ ಸಿಕ್ಕೆಡ್ದುಲ ಜೆಪ್ಪೊಲಿ ಬರ್ಸ ಬತ್ತನ್ನ. ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ, ಪ್ರೀತಿ ಈ ನಂಬಿಕೆ ನನ್ನ ಬಾಳಿನಲಿ, ನಿನಗಾಗಿ ಈ ತನು ಮನವೇ ನಿನಗಾಗಿ. ಬೊಡ್ಚಾ ಅಂದ್ ಸಾಂಗ್ ಹೆಂಗ್ ಗೊತ್ತಾನೆ ಆ ಸಾಂಗ್ ಪಂಡ ಪ್ರಸ್ತುತನೆ ಬರ್ಪೇರು ಸಾಂಗ್ ಬೊಡ್ಚಿ ಬಂಟ್ರೆ ನಾನು ಗಟ್ಟಿಡೊಂಜಿ ಸಾಂಗ್ ಪನ್ನಿ ಅಪ್ಪಗೆ ಎಲ್ಲ ಬರ್ಪೇರು ಸಾಂಗ್ ಬೇಡ ಬಂದು ಬರ್ಪೇರು ಸಾಂಗ್ ಮಂಡ ತೆಲ್ಪೇರು ದಾಲ ಆಜಿ ತಿಂಗೊಳಾಂಡ್ ಇನಿ ಒಂಜಿಕೆ ಆಂಡ್ ಪ್ರೀತಿ ಸಿಸ್ ಮಸ್ತ್ ಖುಷಿ ಆಂಡತೆ ಪ್ರೀತಿ ಸಿಸ್ ಇರೆಗ್ ಅಂದಿಯೇ ಒಂಜಿಕೆ ಒಂಜಾಂಡ್ ನನಗೆ ವಾಚ್ ಅವರ್ ಕಂಪ್ಲೀಟ್ ಆಂಡತೆ ಪ್ರೀತಿ ಸಿಸ್ ಐತ ಒಂಜಿ ಮಂಡೆ ಬೆಚ್ಚೊಳ್ಳತೆ ಅವು ಬೇಗೊಂಡ ಅವಲ ಮುಟ್ಟೊಲ್ಲರ ವಾಚ್ ಅವರ್ದ ಪ್ರೀತಿ ಬಲ್ತೇರು ಇಜ್ಜಿಜ್ಜಿ ಪ್ರೀತಿ ಸಿಸ್ ಉಲ್ಲೇರು ಆರೆಡಿ ಖುಷಿಟುಲ್ಲೇರು. ಪ್ರಸ್ತುತನ ಪಾರ್ಟಿ ಉಂಡು ಪಾರ್ಟಿ 1K ಆಂಡ್ಗೆ ಪ್ರಸಾದ್ ಪಾಪ ಇವತ್ತು ತಿಳ್ತಂದುಲ್ಲೇರು ಅಂದ್ ಸಿಸ್ ವನದಲ್ಲಿ WH ಏ ತೀರ್ನ ಎಬೆ ಎನ್ನ ದಾಲೇಜಿ ಪ್ರೀತಿ ಸಿಸ್ 3 ಡಿಜಿಟ್ 2
ಮಿತ್ತಲ ಪೋಪುಜಿ ತಿರ್ತಲ ಆರ್ಪುಜಿ ಅಂಚಾತ್ ನಾನು ಓಲಿತೆ ಕೆಲವೊಂದು ಲೈವ್ ಮಲ್ಪಿ ರಡ್ಡೆ ಹೆಚ್ಚಾಪಿನಿ ಹೆಚ್ಚಾಪುಜಿ ಎನ್ನ ಇಜ್ಜಿ ಕರ್ಮಾದ ಆಲ ಇಜ್ಜಿ ಸಿಸ್ ಪನೊಂದುಲ್ಲೇರು ರಡ್ಡೆ ಹೆಚ್ಚಾವುನ ತೋಚ್ಕೊಂಡು ರಡ್ಡು ಹೊರ ಒಂಚೂರು ಬೈಯರ್ ಲೈವ್ ಮಲ್ತಲ್ಲ ನಾಳೆ ಹೆಚ್ಚಾಪುನ ಅಂಚ ಸಂಗೀತ ಅವರೇ ಎಂಕ್ ಇನಿ ಕೇಕ್ ಉಂಡುಗೆ ಇಲ್ಲಗ್ ಬರ್ರೆ ಪಂತಿರಾರ್ನ ಹಸ್ಬೆಂಡ್ ಅಂದ ಇರೆಗ್ ಕೇಕ್ ಉಂಡು ಎಂಕ್ಲೆ ದಾಲೆಜ್ಜಿ ಮಾರ್ರೆ ಎಂಕುಲು ಪಾತೆರ್ನೆ ಬತ್ತ ನಾನು ಒಂಜಿ ಸಾರ ಆತಂಡ ಇಜ್ಜಿ ಸಿಸ್ ಒಂಜಿ ಸಾರ ಆತುಜಿ ಐನು ದೇಟೆ ಉಲ್ಲೇನ್ ಒಂಜಿ ಸಾರ ಆತುಜಿ ಐನು ದೇದು ಉಲ ಇಲ್ಲೆ ಐನು ದೇಕ್ ಮುಟ್ಟ ಮುಟ್ಟ ಉಂಡು ಇನಿ ಜಾಲಿ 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 ಕಿಸೆ ಖಾಲಿ ಅದೇ ಪ್ರಸದನ್ನ ನಿನ್ನ ನೆನಪನೆ ಕಳೆ ಹೋಗುವೆ ಅದು ಎಲ್ಲಿ ನಿಂತರೂ ಮೋನೋ ನಗುಲು ಪಾಟಿ ಕೊರ್ಪುಜೆರಿ ಆನದಾದ ಪಾಟಿ ಕೊರ್ಪಿನಿ ಬಲೊಂದುಲ್ಲೇರು ಪ್ರಸದನ್ನ ಇನಿ ಪಾಟಿ ಕೊರ್ಪರ್ಗೆ ಪ್ರಸದನ್ನ ಖುಷಿ ಇಟ್ಟುಲ್ಲೇರು ಜಾಲಿ ಜಾಲಿ ಪಲೊಂದುಲ್ಲೇರು ಪ್ರಸಾದನೆ ತೆರ್ತೊಂದುಲ್ಲೇರು ಪ್ರಸದನ್ನ ಬಿಸಿ ಆಯ್ತೆ ನನ್ನ ಏತು ಲೆಸ್ ಆಪುಂಡ ಪನೊಂದುಲ್ಲೇರು ಅಂದಿ ಒರಾರ ಲೆಸ್ ಆಪುಂಡು ಒರಾರ ಲೆಸ್ ಆಪುಜಿ ಪ್ರೀತಿ ಸಿಸ್ ಒರಾರ ಮಾತ್ರ ಕಾಣೆನ ಕೊಂಚ ರಡ್ಡಾಣ ಲೆಸ್ ಆಪುಂಡು ನಮ್ಮ ಅಂಚ ಪ್ರೀ ಬೊರ್ಚಿ ಯಾರು ಕೊರ್ಪೆರ್ ಪಂತೇರು ಈರ್ ಬೊರ್ಚಿಗೆ ಪ್ರೀತಿ ಸಿಸ್ ಹಸ್ಬೆಂಡ್ ಕೊರ್ಪೆ ಅಂತೇರ್ಗೆ ಓಕೆ ಪ್ರೀತಿ ಸಿಸ್ ಯಾನ್ ಲೈವ್ ಎಂಡ್ ಮಲ್ಪೆ ಜೋರಿತ್ತೆ ಗಾಳಿ ಬರೋಂದುಂಡು ಒಂಚೂರು ಬೇಲೆಲ ಉಂಡು ಹಸ್ಬೆಂಡ್ ಬೇಲೆ ಪೋರೆ ಉಂಡು ಒಂಚೂರು ಕಜಿ ಪಾವೊಡು ಅಂಚ ಓಕೆ ಬಾಯ್ ಮಾತೆರೆಗ್ಲ ಲೈವ್ ಬತ್ತು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಧನ್ಯವಾದಗಳು ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಅಂಚ ಎಲ್ಲ ಕಾಂಡೆ ಎನ್ ಮಾಲ್ಟಿಗ್ ಲೈವ್ ಉಂಡು ಬತ್ತು ಸಪೋರ್ಟ್ ಮಲ್ಪೆ ಮಾತೆರ್ಲ ಬೊರ್ಚಿ ಅಂಚ ಮಲ್ಪೆರೆ ಬುಲಿಪುರ್ ದಾಯ ಬುಲಿಪುನಿಯೇ ಪ್ರಸದನ್ನ ಓ ಮಲ್ಪೊಡ್ಚಿ ಕಜಿಪ್ ಮಲ್ಪೊಡ ಬೊಡ್ಚೇನ್ ಅಯ್ಯೋ ದೇವ ಲಿಂಕ್ ಸೆಂಡ್ ಮಲ್ತೆ ಮೂಜಿ ಜನಕ್ ಏರ್ ಬರ್ಪೇರ್ ತೂಕ ಪನೊಂದು ಪೋಡ್ಚಿ ಸಂಗೀತ ಅವರೇ ಅತ್ ಪೋಡು ಆಪುನಿ 7 ಗಂಟೆಗೆ ಹಸ್ಬೆಂಡ್ ಬೇಲೆ ಪರಂಡು ಅಪ್ಪ ಗೊಂಜಿ ಕಜಿಪಾವುಡು ಓಕೆ ಬಾಯ್ ಎಲ್ಲಿ ಬರ್ಪೆಲ್ಲೆ ಎಲ್ಲ ಕಾಣ ಎನ್ ಮಾಲ್ಟೆಗ್ ಬಲೆ ಎನ್ ಮಾಲ್ಟೆ ಮಾತೆಲ್ಲ ಬಲೆ ಎನ್ ಮಾಲ್ಟೆ ಕರಿ ಉಣೋರಾರ ಜೋಕುಲು ಸಾಲೆ ಪೋಡತ್ ಸಾಲೆ ಪೋಯಿ ಬಕ್ಕ ಎಂಡ್ ಮಲ್ಪನ ಅಂದ್ ಪ್ರೀತಿಸಿ ಎಂಡ್ ಮಲ್ತೊಂದುಲ್ಲೆ ಪುರ್ಸೊತಿ ಜಾನೈಕ್ ಒಂಜಿ ಗಂಟೆದನಿ ಎನ್ನ ಎಂಕ್ ಬಕ್ಕ ಐದು ಪಕ್ಕ ಪುರ್ಸೊತಿಜ್ಜಿ ನಾನು ಎಲ್ಲ ಇದ್ ಬಕ್ಕ ಇರೆಪಗೆರೆ ಕನೋಡು ಬೀಡಿ ಕಟ್ಟೆರೆ ಬೀಡಿ ಒಂಜಿ ಕಟ್ಟೋಡು ಮಸ್ತ್ ಒಂಜಿ ತಿಂಗಳು ಆಂಡಿ ಇರೆಪಗೆರೆ ಕನಂದು ಅಲ್ಲಿ ಜೋರು ಬರ್ಸಲ ಬತ್ತೆ ನನ್ನ ಸೊರಲಕ್ಕೆ ನಂದು ಅಯ್ಯ ಈರು ಪೋಪಿನ ಯಾನ್ ಲಿಂಕ್ ಸೆಂಡ್ ಮಲ್ತೀನಿ ಓಲ್ಡ್ ಲಿಂಕ್ ಉದೇಕ ಲೈವ್ಗ ಎನ್ನ ಹೊಸ ವಿಡಿಯೋ ತೂಲೆ ಹೊಸ ವಿಡಿಯೋ ಪಾಡ್ದಾರೆ ಪ್ರಸದನ್ನ ಈರ್ನ ಚಾನಲ್ ಎಂಕ್ ತಿಕ್ಕುಜ್ಜಿ ಈರೊಂಜಿ ಎನ್ನೆಗ್ ಒಯ್ಕಲಾವು ವಿಡಿಯೋ ಕೊಂಚ ಕಮೆಂಟ್ ಪಾಡ್ದುಲ್ಲೆ ಹಾಯ್ ಇಂದ್ ಅಪಗ ನಮಕ್ ರಪ್ಪ ತೂವೊಲಿಯೇ ಇದರ ಚಾನಲ್ ತಿಕ್ಕುಜಿ ಪ್ರಸಾದ್ ಜಿಕೆ ಫೋಟೋಗ್ರಫಿ ಬಂದು ಸರ್ಚ್ ಮಂತನಾಲ ಬರ್ಪುಜಿ ಅವೇ ಒಂಜಿ ಕಮೆಂಟ್ ಪಾಡ್ದು ಬುಡ್ಲೆ ಎನ್ನ ಒಂದೆಕ್ ವಿಡಿಯೋ ಪಿನ್ ಕಳೆವೋಡು ಸಿಸ್ ಅಂದೆ ಓಕೆ ಓಕೆ ಕಳೆಪೆ ಓಕೆ ಕಳೆ ಎಂಡ್ ಮಲ್ಪಂಗ ಸಿಸ್ ಓಕೆ ಎಂಡ್ ಮಲ್ಪೆ ಬಾಯ್ ಅವೇ ಬಾಯ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅವು ಪಿನ್ ಕಲೆತಿ ನಾವು ಮಿತ್ ಪಿನ್ ಆದ್ ಬರ್ತುನ್ ಹೌದಾ ನೆಂಚ